జోకులు స్టూడెంట్స్ నిలికెత్తి నేను తూది ఇంక అన్సండు ఎక్కడ ములుకులు నకులు పండిరు ತುಳುತ ನಿರಂಜನರನ ಓದನು ಶುರು ಮಲ್ಪುಲಿಂದದು ಬಹುಶಃ ಇನಿ ಮದಪಂದಿ ನೆಂಪು ಬೂಕುನು ಓದಲಂದು ಪಂತೇರುಂದಂಡ ಬೊಕ್ಕಲ ಖುಷಿಟಿಯನ್ನು ಓದೊಂದು ಪೋತುವೆನ ದಾನ್ನು ಮಾತಾಡಿಗ್ಲ ಸೊಲ್ಮೇಲು ಎಂಕ್ ಮದಪಂದಿ ನೆಂಪು ಬೂಕದ ಬಗ್ಗೆ ಪಾತೆರೆ ಪಂತೇರು ರಡ್ಡು ವಿಷಯಗೂ ಎಂಕ್ ಒಂದು ತುಂಬ ಖುಷಿಯಿಂದ ಅನ್ಸೌಂಡು ಒಂಜಿ ತುಳುತ ಮಿತ್ತು ಎಂಕ್ ಉಪ್ಪುನಂಚಿನ ಪ್ರೀತಿ ಬೊಕ್ಕ ಆ ಬೂಕದ ಉಲಾಯ್ಡು ಉಪ್ಪುನಂಚಿನ ತುಳು ಕನ್ನಡೋಡು ಚಿರಸ್ಮರಣೆಯನ್ನು ಬರೆಯನಾರು ನಮ್ಮ ನಿರಂಜನರು ಅರ್ನ ಓವು ಭಾವನೆ ಇತ್ತುಂಡೋ ಆರು ಒವೇನು ಪಂಡ್ರೆ ಪಿದಾಡ್ದೇರೋ ಕನ್ನಡೋಡು ಆರು ಎಂಚ ಪಂಡೆರೋ ಅವೆರ್ದು ಒಂಜಿ ತೂಕ ಹೆಚ್ಚಿಗೆದ ಪೊರ್ಲುಡು ತುಳುಟು ಪಂಡಿನಾರು ನಮ್ಮ ಕೆದಂಬಾಡಿದ ಅಜ್ಜೇರು ಕೆದಂಬಾಡಿದ ಅಜ್ಜೇರಿ ಈ ಬೂಕುನು ಅನುವಾದ ಮಲ್ತಿನಿಟ್ಟ ಹತ್ರ ಬಹುಶಃ ಚಿರಸ್ಮರಣೆಗೆ ನನೊಂಜಿ ತೂಕದ ಪೊರ್ಲು ಬೈದನಂದು ಪಂಪಿನವು ಎನ್ನ ನಂಬಿಕೆ ರಡ್ನೆದವು ಎಂಕ್ ಈ ಬೂಕು ದಾಯ ಕೈತಲಾಪುಣು ಪಂಡಂದಂಡ ಈ ಬೂಕುನು ಒರಿ ಸಾಹಿತ್ಯ ಪ್ರೇಮಿ ಓದು ನೈಕ್ಲ ಅವು ಕನ್ನಡದ ಆದಿಪ್ಪು ತುಳುತಾದಿಪ್ಪು ಒರಿ ಸಾಹಿತ್ಯ ಪ್ರೇಮಿ ಓದು ನೈಕ್ಲ ಒರಿ ಚಳುವಳಿದ ಪೊರಂಬಾಟದ ಬೆಪ್ಪುನು ತಿಂದಿನಾಯೇ ಓದು ನೈಕ್ಲ ಎತ್ತವಾಸ ಉಂಡು ಯಾನು ಈ ರಡ್ಡು ಬೂಕುನು ರಡ್ಡು ಅನುಭವಡ್ಲ ಯಾನು ಓದಿಯೇ ಸಾಹಿತ್ಯದ ಮಿತದ ಪೊರ್ಲುಗ್ಲ ಯಾನವೇನು ಓದಿಯೇ ಚಳುವಳಿದ ಬೆಪ್ಪು ಎನ್ನ ಮೇಯಿಡಿಕ ಇಪ್ಪುನೆಟ್ಟಾತ್ರ ಈ ಕಾದಂಬರಿ ಯಾಪೋಗ್ಲ ಎಂಕ್ ಮದಪಂದಿ ನೆಂಪೆ ಇನಿ ಬೋಡು ನನ್ನ ನಿಗುಲು ಮದಪಂದಿ ನೆಂಪು ಕಾದಂಬರಿನ ಓದಲೆ ನನ್ನ 10 ವರ್ಷನ 20 ವರ್ಷನ ಬುಡ್ದು ಏರಾಂಡ ಒರಿ ನಿಕ್ಕಲ್ಡ ಮದಪಂದಿ ನೆಂಪು ಕಾದಂಬರಿನ ಓದುದಾರ ಅಂದು ಕೇಂಡ ನಿಕ್ಲೆಗ್ ಐತ ಕತೆತ ಸಾರ ಉಲಾಯ್ಡಿಪ್ಪು ಆಂಡ ನನ್ನ ಮೂಜಿ ಪುದಾರ ಮರತ್ತು ಪೊಪ್ಪುಜಿ ಅಪ್ಪು ಚಿರಕಂಡು ಮಾಸ್ಟ್ರೇ ಅಪ್ಪು ಚಿರಕಂಡು ಮಾಸ್ಟರ್ ಎಂದು ಪಣ್ಣಗ ನಾ ಎನ್ನ ಮೇಯ್ತ ರೋಮ ಕೊಕ್ಕೆರ್ನಾಥ ಖುಷಿ ಹಾಕೊಂಡು ಇಡೀ ಕತೆ ಈ ಮೂಜಿ ಪುದಾರ್ದ ಒಟ್ಟುಡು ಮದಪಂದಿ ನೆಂಪು ನಡಪುಂಡು ಕೈಯೂರು ಪಂಪಿನ ಒಂಜಿ ಎಲ್ಲಿಯ ಊರು ಆ ಊರುಡು ಎಕ್ಕಡು ಹಿರಿಯರು ಬಿಳಿಮಲೆ ಪಂಡೇರು ಈ ದೇಶದ ಸಂಪತ್ತು 5% ಜನಕ್ಕಲ್ಲ ಕೈಟುಂಡಿಗೆ ಅಂದು ಅವೇ ರೀತಿ ಇಡೀ ಕೈಯೂರದ ಇಡೀ ಸಂಪತ್ತು ಇಪ್ಪುನ ಒಂಜಿ ನಂಬಿಯಾರ ಬಗ್ಗೆ ಒಂಜಿ ನಂಬೂದರಿ ಪಂಪಿನಂಚ 2 ಜನ ಮಲ್ಲಾಕ್ಲೇನ ಉಳ್ಳಾಕ್ಲೇನ ಅಥವಾ ಮುಂಡಾಸ್ತಾಕಲ್ಲ ಕೈಟ್ ಒರಿನಗಲು ಈ 92 ಜನ ಉಲ್ಲಿರತ್ತೆ ಅಕ್ಕಲ್ನ ಬದುಕದ ಉದ್ದೇಶದ ಆದ ಪಣ್ಣಂದಂಡ ಕಾಂಡೇಡ್ದ ಬಯ್ಯ ಮುಟ್ಟ ಬೆನ್ಪಿನ ತನ್ಕಲೆಗೆ ಕಂಡ ಉಣ್ಣುಂದಡ ತನಕ ತನ್ಕುಲೆನ ಕಂಡೋಡೆ ತನ್ಕುಲೆ ಬೆನ್ನೆಲಾರದು ಬೆನ್ಪಿನ ಅಥವಾ ಒಕ್ಕೆಲ್ದಕ್ಕಲು ಆನಂದಂಡ ಆಯೆ ದನಿ ಪಂಡಿಲಕ್ಕ ಬೆನ್ಪಿನ ಮುಂಡನು ಮುರಂಪುಗು ತಾಗದ ಬದುಕುನ ರಡ್ಡೆ ಕಾಂಡೇಡ್ದ ಬಯ್ಯ ಮುಟ್ಟ ಸೂರ್ಯದೇವರು ಉದಿಪನ ಆವಡ್ದುಂಬ ಕಂಡೋಗಬೋದು ಸೂರ್ಯದೇವರು ಕಂತಿ ಬೊಕ್ಕ ಇಲ್ಲಗ ಮುಟಿಕಲ್ ಮಿತ್ತದು ಬೆನ್ಪುನ ಮುಂಡನು ಏನ ಮುರಂಪುಗು ತಾಗದು ಬದುಕುನ ಒಂದೇ ರಡ್ಡು ತಾನು ಕಂಡೋಡು ಬೆಂದಿನ ಬುಲೆ ಕೊಯ್ಪುನವು ಎನ್ನ ಹಕ್ಕು ಆನಂದಂಡ ಎನ್ನೆಲ್ಲದ ಜಾಲಗ ಕನಪಿನವು ಎಂಕುಂಡಜ್ಜ ಅಂತ ಪಣಿಪಿನಂಚನ ಗೊತ್ತಾಂಚನಂಚನ ಊರುಡು ಈ ಅಪ್ಪು ಚಿರಕೊಂಡು ಮಾಸ್ಟರ್ ಪಂಟಿನ ಈ ಮೂಜಿ ಪುದರ್ ಒವೇ ಸದ್ದುಗದ್ದಲ ದಾಂತೆ ಈ ಬೆನ್ಪಿನ ಮುರಂಪುಡಿತ್ತಿನ ತರೇನು ಸರ್ತ ಮಲ್ಪುನಂಚಿನ ಕೆಲಸವನ್ನು ಮಲ್ತದು ಇಡೀ ಕೈಯೂರದ ಜನಮಾನಿನ ಒಂಜಿ ಈ ಮೈಪು ಸುಡಿನ ಒಂಜಿ ಬಲ್ಲಡು ಕಟ್ಲಕ್ಕ ಇಡೀ ಜನಕುಲಿನ ಒಂಜಿ ಬಲ್ಲಡು ಕಟ್ಟದು ಒಂಜಿ ಎಲ್ಲಿಯ ರೀತಿಯ ಪ್ರತಿರೋಧನ ತೋಜವನವು ಈ ಕತೆತ ಪೊರ್ಲು ಕತೆಯನ್ನು ಓದರೆ ಪೋವನಗನೆ ನಮ್ಮನ್ನು ಕೈಯೂರುಗು ಲೆತಂದು ಪೋಪಿನವು ಭಾರೀ ಪೊರ್ಲುಂಡು ಬತ್ತರ ಬಲೆ ಉಂದೆಂಕಲ್ನ ಸಾದಿ ಉಂದೆಂಕಲ್ನ ಕಂಡ ಒಂದು ಪಯಸ್ವಿನಿ ತೇಜಸ್ವಿನಿ ನದಿ ಪಯಸ್ವಿನಿ ಪರಪನ ನದಿ ಸುದೆ ಎಂಕಲ್ ನಾವು ಅವೇನು ಪಣೊಂದು ಪೋದು ಕಡೆಗೆ ಮಣಿಪುರ ಉಂದೆಂಕಲ್ನ ಸಂಘದ ಜಾಗೆ ಮೂಲು ಸರ್ವೇರು ಪತ್ತಪ್ಪೆ ಬಾಲೆಲ್ಲ ಒಟ್ಟಾದ ಎಂಕುಲು ಬೆಂದುದು ಬದುಕುವ ಅಂದದು ಒಂದು ನಮ್ಮನ್ನು ಕೈಯೂರುಗು ಲೆತಂದು ಪೋಪಿನ ಚಿನ್ನ ಕತೆ ಶುರುಕು ನಮ್ಮಲ್ಲಿ ಲೆತಂದು ಪೋಪಿನ ಕೈಯೂರುನು ನಂಗೆ ಪರಿಚಯ ಮಲ್ಪುನ ಇಡೀ ಕಾದಂಬರಿದ ಉಲಾಡಿ ಇಪ್ಪುಂಡ್ಲ ಯಾನು ಪಂಡಿಲಕ್ಕನೆ ಪ್ರತಿ ಒರಿಯಗ್ಲ ತನ್ನ ಬೇನೆಗೆ ಪ್ರತಿರೋಧ ಮಲ್ಪನವು ನಮ್ಮ ಜೀವದ ಉಲಾಡಿಪುನಂಚಿನ ಗುಣ ಆನಂದವೇನು ಪನ್ನೀರ ನಂಗೆ ಜಾಗೆ ಸಿಕ್ಕು ನಾವು ತುಂಬ ಕಡಿಮೆ ನಿಂಗೊಂದೇ ಬದುಕಿನ ಆನಂದಂಡ ಆ ಊರುಗು ಬತ್ತಿನ ಒರಿ ಮಾಸ್ಟೇ ಕತ್ತಿಕ್ಕುರಲ್ದ ಬೆತ್ತಡ್ಡಿಪ್ಪುನಾರು ಇನ್ನಕ್ಕೆ ನಕ್ಸಲೈಟ್ ಎಂದು ಪಣೋನು ನಮ್ಮ ಯಾನೆ ಎನ್ನ ಬತ್ತೆರು ಕತ್ತಿಕ್ಕುರಲ್ದಾರು ಮುನಿರಣ್ಣೆ ಇಡೀ ಕತೆಟ್ ಲಾಲ್ ಸಲಾಮ್ ಅಂದು ಪಂಟಿನ ಒಂಜಿ ಶಬ್ದ ಆದಿಪ್ಪು ಅಥವಾ
ತುಳುಟು ಇಷ್ಟೇ ಎಂದು ಪಂಡ ಕೆದಂಬಾಡಿದಾರ ಬದಲಾವಣೆ ಮಲ್ಪರು ಸಂಗಾತಿ ಎಂದು ಪಂಪಿನ ಶಬ್ದ ಆದಿಪ್ಪು ಅವು ನಂಗೆ ಏತ ಕೈತಲ್ದ ಪಂಡ ಸಂಗಾತಿ ಪಂಪಿನ ಶಬ್ದ ಪೂವಲ್ದ ಕೊಲ್ಕೆನಿ ಎಂಚ ಬುಡ್ಪಾಂದಿಲಕ ಒಟ್ಟು ಮಲ್ಪುಣದು ಪಂಪಿನೇನು ಈ ಬೂಕುಡು ನಂಗೆ 10 ಪೊರ್ಲುಡು ನಿರಂಜನೆರ್ಲ ಪಂತೇರು ಕೆದಂಬಾಡಿದ ಅಜ್ಜೆರ್ಲ ಪಂತೇರು ಸಂಗಾತಿಯಿಂದ ಪಂಪಿನವು ಬಜ್ಜಿ ಯಾನಿರೇನ ಸಂಬೋಧನೆ ಮಲ್ಪುನವತ್ತು ಸಂಗಾತಿಯಿಂದ ಪಂಪಿನವು ಇನಿತ್ತ ಪ್ರಾಣೋರ್ದು ಎನ್ನ ಪ್ರಾಣ ಈ ಭೂಮಿಗೆ ಬೂರಮುಟ ಯಾನ ನಿನ್ನೊಟ್ಟು ಉಪ್ಪೆ ಎಂದು ಒರಿಯೋಗೊರಿ ಪಣಮಿನ ಅಶ್ಯೂರೆನ್ಸ್ ಅನ್ಸವನು ಸಂಗಾತಿ ಪಂಪ ನಾವು ಒರಿ ಕಮ್ಯುನಿಸ್ಟ್ ದಯ ಸಿಕ್ಕಂಡು ನಾನು ಎಂಕಲ್ ಬಾರಿ ಪೊರ್ಲು ಲಾಲ್ ಸಲಾಮ್ ಅಂದ್ ಪಂಪ ಹೇಗಿದ್ದೀರಿ ಸಂಗಾತಿ ಎಂದು ಪ್ರೀತಿಡಿಕೇನುವ ಆನಂದ ಆ ಪಾತ್ರದ ದುನ್ನ ಏತುಂಡು ಆ ಒಂಜಿ ಶಬ್ದ ಏತು ಬದಲಾವಣೆಯನ್ನು ಕನವೆರೆ ಸಾಧ್ಯ ಉಂಡು ಪಂಪಿನವು ನಂಗೆ ಇಡೀ ಕಾದಂಬರಿ ನಂಗೆ ತೋಜುಂಡು ಶಾಲೆಗೆ ಪೋಯಿನ ಜೋಕ್ಲೆಗೆ ಶಾಲೆ ಬಿಡ್ಪೇರು ಅಪ್ಪು ಚಿರುಕೊಂಡೆ 2 ಜನ ಶಾಲೆ ಬಿಡ್ಪೇರು ಶಾಲೆ ಬಿಡ್ದು ಒಟ್ಟಾರೆ ತಿರುಗುವೇರು ಅನ್ಸೋಣ ಅಪ್ಪೆಮ್ಮೆ 2 ಜನ ಬೆನ್ನಿದಕ್ಕಲು ಒಟ್ಟಾರೆ ತಿರುಗುವೇರು ಅನ್ಸೌಂಡು ಅಮ್ಮೆ ಅಪ್ಪೆಮ್ಮ ಆಡ್ಲು ಕೇನ್ವೇರಗಳ ನಿಗಲು ದಾನೆಮ್ಮೆ ನಿಗಲು ಇಂಚಲ ಓಲು ಬಲಿ ಬರ್ಪನ ದಾನೆ ಕಾಂಡೆಡ ಬೈ ಮುಟ್ಟೆ ಎಂಕಲು ಕಂಡೋಡು ಬೆನ್ಪ ನಿಗಲೆ ದಾಲ ಮಲ್ಪೆರೆ ಬೇಲೆ ಇಜ್ಜ ಅಂದದು ಆಂಡ ಈ 2 ಜೋಕುಲು ಅಪ್ಪು ಚಿರುಕಂಡು ಅವು ಎಂಚ ತೋಜಾವೇರೆ ಚಿತ್ರಣ ಮಲ್ಪೆರೆ ಪಂಡ ಅಪ್ಪು ಪಂಡ ಎನ್ನ ಕಣ್ಣಿಗೆ ಕೋಟಿಯಿಂದ ಪಂಟಿನ ಶಬ್ದ ನೆನಪು ಬರ್ಪುಂಡು ಚಿರಕೊಂಡು ಪಂಡ ನನಗೆ ಚೆನ್ನೈ ಏನು ನೆನಪು ಬರ್ಪುಂಡು ಕೋಟಿ ಚೆನ್ನೈ ಇರ್ಲಕ್ಕ ಅಪ್ಪು ಭಾರಿ ಗಟ್ಟಿ ಮುಟ್ಟಿದ ಜೀವ ಚಿರಕುಂಡನ ಪರಿಚಯ ಮಲ್ಪನ ಮಾಡಿ ಸುಂದಟಿ ಈ ಮೀಂದಡ ಮಾರ ಮೀನು ಕೊಡತ್ತ ನೀ ಸೈಪ ಅಂದು ಮಣ್ಣ ಅಂಚಿನ ಬಾಲೆ ಅಪ್ಪೆ ಪೆದ್ದು ಕಡೆ ಕೊರಿ ಪುಟ್ಟಿನೇ ಚಿರುಕಂಡು ಈ 2 ಜೋಕುಲು ದಾದ ಮಲ್ಪ ಬಂದು ಅಪ್ಪೆಮ್ಮ ಗೊತ್ತಿಪ್ಪುಜ ಆಂಡ ಈ ಜೋಕುಲು ಕಂಡದು ಒಂಜಿದಿನ ಮಾಸ್ಟರ್ ಪಂಪೆರೆ ಇಂಚಿನ ಊರುಗು ಬಲೆ ಎಂದದು ಆನಿ ಈ ಜೋಕುಲು ತನ್ಕಲ ಜಾಲ ಮುಂದಿಲು ಬುಡ್ದು ಪಿದಾಯಿ ಪೋಪ ಪಿದಾಯ್ದ ಜಗತ್ತುಡು ಏನ ಆಪುಣಂದು ಪಂಡ ಆ ಜೋಕುಲಿಗೆ ಆನಿ ಗೊತ್ತಾಪುಂಡು ಆನಿ ಆ ಮಂಡ್ಯಡಂಜೀತ್ ಮಾಸ್ಟ್ರು ಬೊಕ್ಕ ಪಂಡಿತರು ಪಂಡ ರೈತ ಸಂಘ ಬೊಕ್ಕ ನಮ್ಮ ಮಾತೆರ್ಲ ಒಟ್ಟಾಣದ ಮಾತ್ರ ನಂಗೆ ಪೊರ್ಲುಡು ಬದುಕೇರು ಸಾಧ್ಯ ಅಂದ ಪಂಡಿಪೇನು ತೆರಿಯೊಂದು ಬತ್ತಿನ ಆನಿಯೇ ಚಿರುಕುಂಡನ ಅಮ್ಮನ ನಂಬಿಯಾರು ಲೆತ್ತಿದಿಪ್ಪುವೆ ಆಯನ ಇಲ್ಲಗೆ ಲೆತ್ತಿದಿಪ್ಪುವೆ ಅಪ್ಪೆ ಮುಟಿಗಳ್ದು ಕಾತೊಂದಿಪ್ಪೋಲು ಚಿರುಕಂಡು ಬರ್ಪೆ ಬತ್ತದಕ್ಕೇನುವೆ ಅಮ್ಮೆರು ಒಲ್ಲೆರಮ್ಮ ಅಂದದು ಅದು ದನಿಕಲೆಲ್ಲ ಪೋತೇರಿಂದ ಪಂಡಗನೆ ಚಿರುಕಂಡುನ ಬಂಜುದರಡು ಪುಕ್ಕು ಸೇರುಂಡು ಆಯ ಏಪ ಒಂಜಿ ರೈತ ಸಂಘದ ಅಗತ್ಯ ಉಂಡು ಅಥವಾ ಒಂಜಿ ತನ್ನ ಕಾಪಿನ ಬೇನದ ವಿರುದ್ಧವಾದ ಯಾನು ಒರಿಯತ್ತಿ ಎನ್ನೊಟ್ಟು ನನೂರಿ ಸೇರಿದು 10 ಜನ ಸೇರಿದು ಬದುಕೊಡು ನೆನ್ವೇನೋ ಎನ್ನದು ಬತ್ತಿನಾನಿಯೇ ಆ ಇಲ್ಲು ಪೊಗ್ಗೊಡು ದುಂಬುಡೆ ಆಯನ ಇಲ್ಲದ ಜಾಗನು ಆಯನ ಅಮ್ಮೆ ಮದ್ಮೆದ ಪುರ್ತರು ಮಲ್ದಿನ ಒಂಜಿ ಸಾರ ಸಾಲಗು 2 ಎಕರೆ ಬೆನ್ಪಿನ ಜಾಗೇನು ನಮ್ಮ ಉದಿರಿ ತನ್ನ ಉಲೈದೆ ತೊನ್ವೆ ಆನೆ ಅಪ್ಪೆ ಒಂಜಿ ಪಾತೆರ ಪಣ್ಪೊಲು ಕೋಡೆ ಮುಟ ನಮ್ಮ 2 ಎಕರೆ ಜಾಗದ ಹಕ್ಕಲು ಮಕ್ಕ ಎಲ್ಲಿ ಹಿಡ್ದು ಬಕ್ಕ ನಮ್ಮ ಉಲ್ಲಾಯನ ಇಲ್ಲಡು ಬೆನ್ಪಿನ ಹಕ್ಕಲು ನಮ್ಮ ಒಕ್ಕೆಲ್ದ ಹಕ್ಕಲು ಒಂದದು ಆ ದಿನನು ತುಂಬೊಂದು ಈ ಚಿರುಕಂಡು ಅವಿನ ಪತ್ತೊಂದು ಅಪ್ಪು ನಡೆ ಬರ್ಪೆ ಅಪ್ಪು ಬೆನ್ನಿ ಇತ್ತಿನಾಯೇ ಆಗ ಪಂಡ್ರೆಗಿಂದ ಬತ್ತದ ಈ 2 ಜೋಕುಲ ಆ ಒಂಜಿ ಶಬ್ದಲಿನ ಅರ್ಥ ಮಲ್ತೊಂದು ಅವಿಡ್ದು ಬೊಕ್ಕ ಎಲ್ಲೇ ರೀತಿಯಡಿ ಇಡೀ ಬದಲಾವಣೆ ಮಲ್ತೊಂದು ಬೊಪ್ಪನ ಇಡೀ ಕೈಯೂರು ಅಕಲು ತನ್ನ ತರ್ಕೆಲಗದೆ ತೊನ್ವೇರು ಇತ್ತೆ ಒಂಜಿ ಸಂಘ ಕಟ್ನಾಗ ಆದಿಪ್ಪು ಎಂಕಲ್ ಒಂಜಿತ್ತು ದಲಿತ ಸಂಘಟನೆನೋ ಇನ್ನು ಒವ್ವ ಸಂಘಟನೆ ಕೆಲಸ ಮಲ್ತನಾಕ್ಲು ಒಂಜಿ ಸಂಘ ಕಟ್ನಾಗ ಇಪ್ಪುನ ಬಂಗ ಏತು ಪಂಡು ಕಟ್ಟಿನಗಲಿಗೆ ಗೊತ್ತು ಕಪ್ಪಿನ ತಕ್ಕಡಿಡು ಪಾಡು ತೂಕಿಲಕ್ಕ ಇತ್ತದ ಕಾಲೋಡು ಆಯೆ ಪಂಡಿನವು ಇಂಬೆಗೆ ಸರಿಯಾ ಒಂದು ಇಂಬೆ ಪಂಡಿನವು ಆಯೆ ಸರಿಯಾ ಒಂದು ಎನ್ನನೇ ನಡಪಡು ಪಂಟಿನಂಚಿನ ಪತ್ತೆರ ವಾದದ ನಟ್ಟು ಬೊಕ್ಕ ಸಂಘ ಆಂಡಲ ಅವು ಸರಿಡು ನಡಪುಡ ಇಜ್ಜ ಅನ್ಪಣ್ಣು ಗೊತ್ತುಜಿ ಆನಂದಂಡ ಒರಿ ಮಾಸ್ಟ್ರು ಆ ಮಾಸ್ಟ್ರು ಪಂಡಿನ ಪಾತ್ರೆಯನ್ನು ಸಂಪೂರ್ಣವಾದ ಈ 2 ಜೋಕುಲು ತೆರೆಯೊಂದು ಅದ್ಭುತವಾದ ಒವೇ ಸದ್ದು ಗೌಜಿ ಗಮ್ಮತ್ತದ ದೋಲ್ದಾಗರಿ ಪಾಡಂದೆ ತನ್ಕುಲು ಮಲ್ಪುನ ಕೆಲಸದ ಮುಖಾಂತರ ಎಂಕುಲು ಸರಿಯಾಯಿನ ಸಾದಿಡು ಪೋವೊಂದಿಲ್ಲ ಅನ್ನದು ಓದು ಬರವು ಕಲ್ಪಂದಿನ ಪೊಡುಂಬೆರಾಯಿನ ತನ್ನ ಹಿರಿಯಾಕಲಿಗೆ ತನ್ನ ಅಪ್ಪೆಮ್ಮಗ ಈ ಅಪ್ಪು ಬೊಕ್ಕ ಚಿರುಕಂಡು ವಾ ರೀತಿಡು ಸಂಘದ ಪ್ರಾಮುಖ್ಯತೆಯನ್ನು ಪಂಪೇರು ವಾ ರೀತಿಡು ಅಕ್ಕಳ ಬದಲಾವಣೆ ಕಣಪೇರು ಪಂಟು ನಾವು ಅದ್ಭುತವಾಗಿ ನಾವು ಈ ಪುಸ್ತಕ ನಂಗೆ ತಿಕ್ಕೊಂಡು ಓಲ್ಲ ನಂಗೆ ಸಂಗೋಡು ಕುಟುಂಬಗಳು ಸಂಘದ ಇಲ್ಲಡ್ಕುಲ್ದಗಳು ಮೀಟಿಂಗ್ ಮಲ್ದನವು ನಂಗೆ ಓಲ್ಲ ಕಾದಂಬರಿ ಇಂಚ ಮಲ್ಪುಗಾಯ ಅಂಚ ಮಲ್ಪುಗಾಯ ಅಂತ ಪಂಪಿನವು ನಂಗೆ ಒಲ್ಲ ಗೊತ್ತು ತಿಕ್ಕೋಜಿ ಆ ಬೂ ಕೊಡಿ ನಮ್ಮ ಓದುಂಡ ಇನಿ ಎಲ್ಲ ನಮ್ಮ ಇಂಚ ಮಲ್ಪೊಡು ಅಥವಾ ನಂಬುದಿನ ವಿರುದ್ಧ ನಮ್ಮ ಇಂಚ ಪಾತಿರೋಡು ನಮ್ಮ ಇಂಚ ಮೀಟಿಂಗ್ ಮಲ್ಪಗ ಅಂದ್ಪಂಟು ನಾವು ಅಗಲ್ಲ ಸಂಗೋಡು ಕುಲುದು ಅಕ್ಲು ಪಾತ್ರೆನ ಒಲ್ಲ ನಂಗೆ ಈ ಬೂ ಕೂಡ ನಂಗೆ ತೆರೆದು ಬರ್ಪೋಜಿ ಆಂಡ ಪಾತೆರಂದನೆ ಮಲ್ತದ ತೋಜವನ ಕೆಲಸಲೇನು ತೋಜಾವೇರು ಉದಾಹರಣೆಗೆ ಈ ಜೋಕುಲು ಒಂಜಿ ರೀತಿಡಿ ಬುಲೆ ಒಂದು ಪೋಪ ಮಾಸ್ಟ್ರು ಶಾಲೆದ ಜಗಲಿಡಿ ಪೇಪರ್ ಓದೋ ಒಂದು ಕೆಲಸ ಮಲ್ಪುವೇರು ಪೇಪರ್ ಓದೋದು ಪಂಪಿನ ಪಯ್ಯಾಗ ಮಾಸ್ಟ್ರು ಈ ನಂಬೂದರಿಗೆ ದಾದ ನಮ್ಮ ನಂಬಿಯಾರಿಗೆ ದಾದ ಅನ್ಸೋಣ ಪಣದನ ಎಲ್ಲ ಕತ್ತೇನೆ ಈ ನಾಯ್ದ ಮಗ ನಾನು ಶಾಲೆಗೆ ಬರ್ರೆ ಬಂತೀನಿ ಎನ್ನ ಮಗಕ್ಕೆ ಜೋಕುಲಿ ಅಂಚಿನ ಬಣ್ಣಿಪೇಟ್ ಎನ್ನ ಬಾಲೆ ಸಾಲೆ ಕಲ್ಪಡ್ ಬಂದು ಮೂಲು ಸಾಲೆ ಮಲ್ದಿನಿ ಒಕ್ಕೆಲ್ದ ಜೋಕುಲು ಬರ್ಪಡೆ ಹೆಂಗೆ ಹಕ್ಕು ಜೈಕುಲು ಕಲ್ತಡೆ ಏತು ಕಲ್ಪ ಪಂಜಿಲು ಕುರಿಕುಲು ಅಕ್ಕಲು ಏತು ವಿದ್ಯಾಭ್ಯಾಸ ಕಲ್ಪೋಡು ಪಣ್ಣಂದಂಡ
ಹೆಬ್ಬೆಟ್ಟು ಒತ್ತರಿಗೆ ಅಪ್ಪೆಮ್ಮಗ ಬತ್ತಂಡ ಯಾವು ಇತ್ತದ ತಲೆಮಾರದ ಜೋಕಲಿಗೆ ಅಕ್ಕಲ್ನ ಪುದರ್ ಬರೇರೆ ಬತ್ತಂಡ ಯಾವು ಒಯ್ಕು ಪುದರ್ ಎಲ್ಲ ಎಂಕುಲು ಅಕ್ಕಲ್ನ ಜಾಗನ ಉಲಾಯ್ದೆ ತಂದು ಕ್ರಯ ಚೀಟಿ ಮಲ್ಪನಗ ನಾನು ಈ ದನಿಕಲ್ನಗಳು ಮೋಸ ಮಲ್ತಿರಂದು ಪಂಪಿನ ಬೊಡ್ಚಪ್ಪ ಅಂದು ಪಂಪಿನಡೆಗೆ ಅಕ್ಕಲ್ನ ಪುದರ್ ಬರೇರೆ ಬತ್ತಂಡ ಯಾವು ಅನ್ನೋದು ವಾ ಮನಸ್ಥಿತಿ ಒರಿ ಉಳ್ಳಾಯನ ಮುಂಡಾಸ್ತಾಯನ ಮಂಡೇಡಿ ಇತ್ತಂಡು ಅವೇನು ದರ್ತದ ತಾನು ಬದುಕೋಡನ್ನು ಪಂಪಿನ ಮಲ್ಲಾದಿಗೆ ಮುಟ್ಟಾಳೆದಾಯನ ಮನಸ್ಸು ಎಂಚೆತ್ತನ್ನು ಪಂಪಿನೇನು ಈ ಮುಂಡಾಸ ಬೊಕ್ಕ ಮುಟ್ಟಾಳೆದ ನಡುತ್ತಾ ಮಲ್ಲ ಕಾನ್ಫ್ಲಿಕ್ಟ್ ಅಥವಾ ಮರುತ್ತ ವೈರುಧ್ಯದ ನಡುಟ ನಡಪನಂಚಿನ ಒಂಜಿ ಸಂಘರ್ಷ ನಂಗೆ ಈ ಬೂಕುಡು ತಿಕ್ಕೊಂಡು ಮಾಸ್ಟ್ರು ಶಾಲೆಡೆ ಪೇಪರ್ ಓದೇನೇನು ಉಂತಾವೇರು ಕುಡಂಜಿ ಸಾದಿ ನಡುವೇರೈಕ್ ಆ ಪೇಪರ್ ಓದನೇಕ್ ಮಾಸ್ಟರ್ ಓದಿ ಜಡ ಮಲ್ದಿ ಎಂಚ ಉಂತಾವೇರು ಪಂದ್ರೆ ಈ ನನ್ನ ಬಯ್ಯದ ಪೊರ್ತರು ಪೇಪರ್ ಓದರೆ ಬಲ್ಲಿ ಬಯ್ಯಗೆ ಎನ್ನ ಇಲ್ಲಾಗ ಬತ್ತೆ ಎನ್ನ ಬಾಲೆಗೆ ಪಾಠ ಬಂದ್ಲ ಅದು ನಂಬಿಯಾರು ಪಂಪಿನ ಮಾಸ್ಟ್ರು ಅವೇನು ಪ್ರತಿ ಒಂಜವೆಲ್ಲ ಆರು ಏತು ಕೋಪ ಬತ್ತನಲ್ಲಿ ತಡುತ್ತನ್ವೇರು ಕತ್ತಿ ಕುರಾಲಂದು ಪಂಪಿನವು ಸಹನೇನು ಪಂಡು ಕೊರ್ಪಿನವು ನಂಗೆ ನಮ್ಮ ಮನ ಭಾವನೆ ದಾದ ಉಂಡು ಪಂಡದಂಡ ಕಮ್ಯುನಿಸ್ಟ್ ದಗಲು ಅಕ್ಕಲು ಏಪಲ ಲಾಲ್ ಸಲಾಮನ್ ಪಣನ್ ವೇರು ಅಕ್ಕಲೆ ನೆತ್ತೆರಿಂದ ಪಂಪಿನ ಅಕ್ಕಲೆ ಪ್ರೀತಿಯಿಂದ ಕತ್ತಿ ಕೂರಲ್ಲಿಂದ ಪಂಪಿನವು ಬದುಕಿಗೆ ಕೈತಲ್ಲಿಂದ ಪಂಪಿನೇನು ಇಡೀ ಈ ಕಾದಂಬರಿಡಿಡು ನಂಗೆ ತೋಜವೇರು ಯಾಕಡೆ ಬಿಳಿ ಮೇಲೆ ಪಾತ್ರನ ಪಂಡರೆ ಕಮ್ಯುನಿಸಮ್ದ ಬ್ಯಾಕ್ಗ್ರೌಂಡ್ ಇತ್ತು ನಿರಂಜನೆರಿಗನ್ ಪಂಡು ಅಂದ ಅರ್ಬುಗತ್ತರ ಅದಿತ್ತೇರು ಈ ಕಾದಂಬರಿಡ್ಲವ್ರಿ ಪಂಡಿತೆ ಎಂದು ಪಂಪಿನ ಬರ್ಪೆ ಆಗ ನಾಲ್ಕು ಬುಧರುಂಡು ಶರ್ಮೆ ವರ್ಮೆ ಶೇಖರೆ ಅಂಚಂದ ಬಹುಶಃ ಎಂಕ ಅವೇನು ಓದನಾಗ ಬಿಳಿ ಮಲೆ ಪಾತ್ರನಾಗ ಹೆಂಗೆ ಅನ್ಸಂಡು ಬಹುಶಃ ಆ ಪಂಡಿತೆ ನಿರಂಜನರೇ ಆದಿಪ್ಪೋಡು ಅಂದದು ಆ ಕಾದಂಬರಿ ಬರ್ಪಿನ ಪಂಡಿತ ಬಹುಶಃ ನಿರಂಜನರೇ ಆದುಲ್ಲಿರ ದಾನೇನು ಪಂಪಿನ ನೆನಪುಲು ಹೆಂಗೆ ಬತ್ತಂಡು ಒವೇನು ಅಕಲು ಆವೇರೆ ಬಲ್ಲಿಂದ ಪಣಪೇರೋ ಒವೇನು ಮೊಗಲ್ನ ಅಟ್ಟೆ ಮುಟ್ಟೆ ಕಟ್ಟೋಡೊಂದು ಎನ್ನುವೇರೋ ಇಡೀ ಕೊಯ್ಯೂರ್ದ ಜನಕ್ಕಲ್ನ ಓದು ಬರುವ ಕಲ್ಪನಾಗಲ್ಲ ಜನಕ್ಕಲ್ನ ಅಟ್ಟೆ ಮುಟ್ಟೆ ಕಟ್ಟದು ಬಲ್ಲೆಗೆ ಪಾಡೋಡೊಂದು ದಾಯೆ ನಂಬೂದಿರಿ ಬೊಕ್ಕ ನಂಬಿಯಾರು ಬಯಕೇನೋ ಅವೇ ಆಟನ್ನು ಪಿರಗುವುದು ಮೊಕ್ಕುಲು ಅಕ್ಕಲ್ನ ಅಟ್ಟೆ ಮುಟ್ಟೆಯನ್ನು ಕಟ್ಟದು ಒಟ್ಟು ಮಲ್ಪನಂಚಿನ ಕೆಲಸ ಅದ್ಭುತವಾದ ಪ್ರತಿಭಟನೆದ ರೂಪಡು ಅಥವಾ ಒಂಜಿ ಚಳುವಳಿದ ರೂಪಡು ನಂಗೆ ಮದಪಂದಿ ನೆಂಪುಡು ತಿಕ್ಕೊಂಡು ರಾತ್ರಿ ಶಾಲೆ ಮಲ್ಪುವೇರು ರಾತ್ರಿ ಶಾಲೆದ ಮುಖಾಂತರ ಕಲಿಗಂಗಸರ ಪರ್ಪಿನಗಳು ಸಮೇತ ಸ್ಲೇಟ್ ಪತ್ತೊಂದು ಬರ್ಪೇರು ಓದು ಬರೋ ಕಲ್ಪೆರೆಗೆ ಇತ್ತದ ಕಾಲೋಡು ನಂಗೆ ಆತ ಪೊರುಳು ಬದಲಾವಣೆ ಕನವರ ಸಾಧ್ಯ ಆನಿದ ಕಾಲೋಡು ವಿಶೇಷ ಇಂಕ ಬೊಕ್ಕಲ ಅನ್ಸವನು ದಾದ ಪಣದ ವಾ ಜೋಕುಲು ಮಗಳು ಅಪ್ಪಾದಿಪ್ಪು ಚೆರುಕೊಂಡು ಕಣ್ಣೆ ಯಾಕಲು ಒಂದು ಕೆಲವು ಪಾತ್ರలు ಬರ್ಪ ಆ ಪಾತ್ರలు ಓಲ್ಲ ಪೋದು ಈ ಬಲಂಬೈನಿ ಶಾಲೆಗನ್ ಪಂಡು ಏರೆಲ್ಲ ಪೂಜರು ಅಂಡ ಪ್ರತಿವರಿಲ್ಲ ಬತ್ತೆರಿ ದಾಯಿಗೆ ಪಣ್ಣಂದಂಡ ಪ್ರತಿವರಿ ಯಾನೆಕ್ಕಡ ಪಂಡ್ಲಗನ ಎನ್ನ ಉಲಡೆ ಬೇನೆ ಉಂಡು ಎಂಗೆ ಎದುರುನಿತ್ನೆ ಕೆಪ್ಪೆಗೆ ಹಾಕದೆ ಎನ್ನ ಹಿರಿಯಾಕಲನ್ನ ಕಾರೋಳ್ಳಾಗಲು ಕೆಪ್ಪದ ಅಂಡೆಗೆ ಕೊನೆ ನಾನು ತಿನ್ನೊಂದು ಬರ್ತದೆ ಅಂಡ ಎನ್ನ ಕಾಲೋಡಿ ಯಾನ ಕೆಪ್ಪದ ಅಂಡೆ ತಿಂದ್ರೆ ಬಲ್ಲಿ ತಿರ್ಗಾದ ಕೊರಡು ಪಂಟ ನಾವು ಆಸೆ ಉಂಡು ಅಂಡ ಇಂಕ ಸಾದಿಜ್ಜಿ ಪಂಟನ ರೀತಿದ ಒಂಜಿ ಊರುಡು ಆ ಜೋಕುಲು ಕೆಪದಂಡೆ ಕೊರ್ಪಿನ ರೀತಿ ನೀವು ಕೈಟ್ ಕೊರಂದೆ ಬೇಲದ ಮುಖಾಂತರ ಮಲ್ತೊಂದು ಇಡೀ ಕೊಯ್ಯೂರನ್ನು ಬದಲು ಮಲ್ಪಂಚಿನ ಕಥೆನೇ ಮದಪಂದಿ ನೆಂಪು ಶಾಲೆ ರಾತ್ರಿ ಶಾಲೆ ಮಲ್ಪುವೇರು ಬೂಗತೆರ ಆಪೇರು ಜೋಕುಲು ಮಾತ ಆಪುಂಡು ಆ ತಾವನಗ ಈ ಜೋಕುಲು ಬೊಕ ಮಾಸ್ಟರ್ನ ಈ ಸಂಘಟನೆ ಜನಕ್ಕಲು ಏತು ಪೊರ್ಲು ಒಂಜಿ ಉದಾಹರಣೆ ಪಂಪೇಕೆನ್ಲೆ ಒಂಜಿ ಈ ಜೋಕುಲಿಗೆ ಒಂಜಿ ಕುಡಂಜಿ ಊರಿಗೊಂಜಿ ರೈತ ಸಮ್ಮೇಳನಗೂ ಪೋರೆಗಿಪ್ಪುಂಡು ನಂಬಿಯಾರ್ನ ಕಲೆ ಗೊತ್ತಾಪುಂಡು ರೈತ ಸಮ್ಮೇಳನಗೂ ಮುಕ್ಕಲು ಪೋಪೇರು ಪಂಡು ತಡೆ ಪೊಡತ್ತ ಒರಿ ಕೃಷ್ಣನ್ ನಾಯರ್ ಪಂಪಿನ ಅಯ್ಯಪ್ಪೆ ಆಯಗೊಂಜಿ ರಡ್ಡೆಕರೆ ಕಂಡ ಇಪ್ಪುಂಡು ಆ ಕಂಡು ನಾಯಿ ಕೊಯ್ಪವರೆಗೆ ಉಂಡು ಇನಿ ಕೊಯ್ಪವಡು ಎಲ್ಲ ಕೊಯ್ಪವನು ಇನಿ ಕೊಯ್ಪವರೇ ಬಂದು ಜನ ಪಂತೆ ಆಂಡ ಇನ್ನಿತ ದಿನನೇ ಮಕ್ಕಳು ಮಾತೆಲ್ಲ ಒಟ್ಟು ಸೇರೊಂದು ರೈತ ಸಂಘದ ಮೀಟಿಂಗ್ ಕುಡಂಜಿ ಊರಿಗೂ ಪೋಡು ಸೋದಾನೆ ಮಲ್ಪುನ ಆತವನಾಗ ಮಾಸ್ಟ್ರು ಪಂಪೇರು ನಿಖಿಲೆಗೆ ಬಿಡ್ತಿ ನಾವು ರೈತ ಸಂಘದ ಮೀಟಿಂಗಿಗೆ ಪೋಡನ್ನು ಪಂಪನೇನೆ ದಾಲಜ್ಜಿಂದು ಮಾತೆ ಒಂಜಿ ಕಟ್ಟು ಕುಲ್ಬೇರು ಅದ ಚಿರುಕುಂಡು ಪಂಪೆ ಪೋಪಿನಕುಲು ಏರುಲಿ ಅಕುಲು ಪೋಲೆ ಅಂಡ ಕೃಷ್ಣನಾಯರ್ನ ಕೆಲಸ ಓಡೊಂದುದು ಆತೇ ಪಂಪಿನ ಗೊತ್ತು ಇಡೀ ಕೃಷ್ಣನಾಯರ್ನ ಬೈಲಿಡಿಕ್ಕ ಏತು ಜನ ಕೈಯೂರುಡು ಉಳ್ಳೆರೋ ಪ್ರತಿ ಊರಿಲ್ಲ ಪೋದು ಒಂಜಿ ದಿನ ತಲೆ ಕೈನು ಕೊಯ್ದು ಆಯನ ಜಾಲಗ ಕನತದ ಪಾಡುವೇರು ಒಂದು ಸಂಘ ಒರಿಯಾಗ ಕಲ್ಪವನ ಪಾಠ ಅಥವಾ ನಂಗೆ ಸಂಘದ ಮುಖಾಂತರ ನಂಗೆ ಸಿಕ್ಕೊಡಾಯಿನ ಒಂದು ಪಂಪಿನೇನು ಈ ಬೂ ಕೂಡ ಆತುಪುಲು ತೋಜವೇರು ಆನಂದಂಡ ಅಗಲು ಜಾತ್ರೆದ ಮುಖಾಂತರ ಅಗಲು ಪೋದು ಜಾತ್ರೆ ಪೋದು ಪಿರ ಬನ್ನಗ ಎಮ್ಮನ ಜಾಲ್ಡೆತ್ತಿನ ಅರಿಬಾರ್ನ ದನಿ ಪತ್ತೊಂದು ಪೋಪೆ ತಡೆತೊಂಡ್ರೆ ತೀರುಜಿ ಆತವನಗ ಮಗನ ಈ ಜೋಕುಲ ಸಂಘಟನೆ ಗಟ್ಟಿಯಾ ಒಂದು ಪೋಪುಂಡು ರಡ್ನೆ ಯುದ್ಧ ಏನು ಜಾಗತಿಕ ಯುದ್ಧ ನಡಪನಂಚಿನ ಪೊರ್ತು ಬರ್ಪುಂಡು ಈ ಜೋಕ್ಲಿನ ಪೊಲ್ತುಜಿ ಪಂಡಂದ ನಂಬೂದಿರಿ ಬೊಕ್ಕ ನಂಬಿಯಾರ್ಗ ಬದುಕರಿಗೆ ಇವರು ಸಾಧ್ಯ ಜಿಂದು ಪಂಡು ಈ ಜೋಕ್ಲಿನ ಬೊಕ್ಕ ಈ ಕೈಯೂರದ ಒಗ್ಗಟ್ಟನ್ನು ಎಂಚ ಪೊಲಿಪುನು ಪಂಡು ಸಾಧಿ ನಡುವೊಂದು ಪೋಪೇರು ಇಡೀ ಕಥೆದ ತಿರ್ಲ್ ಅಲ್ಲಿಪ್ಪುಂಡು
ಸಾಧಿ ನಾಡೊಂದು ಪೊಪ್ಪೆರು ವಾನಮದ ಸಾದಿಲು ಸಿಕ್ಕುದಿದೆ ನಮ್ಮ ಮಗುಲು ಏರ್ಲ ಹಾರ್ಷಾದವರೆಗೆ ಹಾಕುನ ಪೆಟ್ಟು ಪುಡಿಕ ಪೊಪ್ಪಿನಂಚಿನ ಜೋಕುಲತ್ತು ಅಕ್ಕಲಿಗೆ ಓದು ತಿರಿನ ಓದುದು ತೆರಿನವೇನ ಜನಕುಲಿಗೆ ಪಂದು ಜನಕುಲನ್ನು ಗಟ್ಟಿ ಮಲ್ತಿಪೇರು ಅಪ್ಪಗ ಮಕ್ಕಳು ಪೊಲೀಸ್ನಾಗಲೇ ಪಂಡ್ಪಿರಿ ಮಕ್ಕಳ ಮತ್ತೆ ಕಂಪ್ಲೇಂಟ್ ಕೊರ್ಪೇರು ಮಾತಲಾಪುಂಡು ಪೊಲೀಸ್ನಾಗಲೆಲ್ಲ ಮಕ್ಕಳು ಸರಿಯಾದ ಉತ್ತರನು ಕೊರ್ಪೇರು ಕಡೆಗೆ ದಾನೆ ಮಲ್ಪೇರು ಪಂದ್ರೆ ಈ ನಂಬಿಯಾರು ತನ ಹೆಂಗೆ ನಂಬುದರಿ ಊರು ಬಿಡ್ದು ಪೋಪೆ ಆಯ್ ಕುಡ್ಲಾಗ ಪೋದು ರೂಮ್ ಮಲ್ತದ್ದು ಕುಲ್ಲದು ಜೋಕಲನ್ನು ಓದಬಾರದ ಕಾರಣ ಕುರಿದು ಊರು ಬಿಡ್ದು ಪೋಪೆ ನಂಬಿಯಾರು ಒರಿ ಮಾತ್ರ ಒರಿ ಬೆಂಬುಲು ಆತನಗ ನಂಬಿಯಾರಿಗೆ ಎನ್ನುಂಡು ಎಲ್ಲ ಒಂದು ಇಡಮಿಟ ಪೋಣಂದಡೆ ಎಲ್ಲ ಪುಲ್ರೆ ಕಣೆ ಅನ್ನ ಬದುಕೇರೆ ಸಾಧ್ಯಜಿ ಈ ಜೋಕ್ಲೆನ ಗೊಬ್ಬುನೆ ಅನ್ನು ಉಂತಾವಡ ತಾಂದು ಪಂಡದು ಆಯ್ ದಾದ ಮಲ್ಪೆ ಪಂಡಂದು ಪೊಲೀಸ್ ನಗಲಿ ಈ ಜೋಕ್ಲ ನಿಮಿತ್ತ ಕಂಪ್ಲೇಂಟ್ ಕೊರ್ಪೆ ಪೊಲೀಸ್ ಬರ್ಪುಡು ಪೊಲೀಸ್ ಹೊರ ಬತ್ತಿನ ತಹಶೀಲ್ದಾರ್ ಇತ್ತದ ಪೊಲೀಸ್ ಲಕ್ಕ ಅದ ತಹಶೀಲ್ದಾರ್ ಬೊಕ್ಕ ಮನೆಗಾರ ಏರ ಪೂರ ಬತ್ತ ಪಾತೆರ್ನಾಗ ಮುಗುಲ್ ಪಟ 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 ಈ ಜೋಕ್ಲು ಉತ್ತರನು ಕೊರೊಂದು ಪೊಪ್ಪೇರು ಆಗಲೇ ದಾಲ ಮಲ್ಪೆರೆ ಒಂದು ಪಿರ ಪೊಪ್ಪೇರು ಆತವನಗ ಕುಡೋರಿಯನ್ನು ಬರ್ಪಾವೆ ಕುಡೋರಿನ ಬರ್ಪಾಯನ ದಾದ ಅಪ್ಪನ ಪಡೆದ್ರೆ ಆಯೇ ನಂಬಿಯಾರ್ನ ಇಲ್ಲಾಡು ಬಂಜಾರ ಕೋರಿ ಮೀನು ಮಣ್ಣು ಮಸೆ ಆಯ್ ಸುಡುಗಾಡು ಸಾವು ತಿಂದದು ಒಂದು ವಾರ ತಿಂದು ಯಾನೇ ಮಲ್ಲ ಗುರುಕಾರೆ ಅಂತ ಪಂಡು ತೋಜೋಡು ಪಂಡು ಮಗುಲು ಪ್ರಭಾತ್ ಪೇರಿ ಪೊಪ್ಪೇರು ರೈತ ಸಮ್ಮೇಳನನು ಕೈಯೊರಡು ಮಲ್ಪೊಡು ಪಂಡು ಪ್ರಭಾತ್ ದಿನಾಲ ಮಗುಲು ಈ ಜೋಕುಲು ಪ್ರತಿದಿನ ಎಂಕ್ವಿಲಾಬ್ ಜಿಂದಾಬಾ ಅಂತ ಪಂಡು ಇಡೀ ಊರಿಗೊಂಜಿ ಬಲಿ ಬರೊಂದು ಪೇರು ಕೆಂಪು ಬಾವುಟ ಕತ್ತಿಸುತ್ತದೆ ಪತ್ತೊಂದು ತೊಳ್ಮೇಲು ಜೋಕುಲು ಸ್ಟೂಡೆಂಟ್ಸ್ ನಿಲ್ಕೆತ್ತಿ నేను ತೂದು ಹೆಂಗೆ ಕನ್ಸಂಡು ಎಕ್ಕಡೆ ಮುಲ್ಕುಲ್ ನಾಕುಲ್ ಪಂಡಿರು ತುಳುತ ನಿರಂಜನರನ್ನ ಓದನು ಶುರು ಮಲ್ಪುಲಿಂದದು ಬಹುಶಃ ಇನಿ ಮದಪಂದಿ ನೆಂಪು ಬೂಕುನು ಓದಲಂದು ಪಂತೇರು ನನ್ನ ಬೊಕ್ಕಲ ಖುಷಿಟಿಯನ್ನು ಓದೊಂದು ಪೋತ್ವೆನ ದಾನ್ನು ಮಾತಾಡಿಗ್ಲ ಸೊಲ್ಮೇಲು ಎಂಕ್ ಮದಪಂದಿ ನೆಂಪು ಬೂಕದ ಬಗ್ಗೆ ಪಾತೆರೆ ಪಂತೇರು ರಡ್ಡು ವಿಷಯಗೂ ಎಂಕ್ ಒಂದು ತುಂಬ ಖುಷಿಯಿಂದ ಅನ್ಸೌಂಡು ಒಂಜಿ ತುಳುತ ಮಿತ್ತು ಎಂಕ್ ಉಪ್ಪುನಂಚಿನ ಪ್ರೀತಿ ಬೊಕ್ಕ ಆ ಬೂಕದ ಉಲಾಯ್ಡು ಉಪ್ಪುನಂಚಿನ ತುಳು ಕನ್ನಡೋಡು ಚಿರಸ್ಮರಣೆಯನ್ನು ಬರೆಯನಾರು ನಮ್ಮ ನಿರಂಜನರು ಅರ್ನ ಓವು ಭಾವನೆ ಇತ್ತುಂಡೋ ಆರು ಒವೇನು ಪಂಡ್ರೆ ಪಿದಾಡ್ದೇರೋ ಕನ್ನಡೋಡು ಆರು ಎಂಚ ಪಂಡೇರೋ ಅವೆಡ್ದು ಒಂಜಿ ತೂಕ ಹೆಚ್ಚಿಗೆದ ಪೊರ್ಲುಡು ತುಳುಟು ಪಂಡಿನಾರು ನಮ್ಮ ಕೆದಂಬಾಡಿದ ಅಜ್ಜೇರು ಕೆದಂಬಾಡಿದ ಅಜ್ಜೇರಿ ಈ ಬೂಕುನು ಅನುವಾದ ಮಲ್ತಿನಿಟ್ಟ ಹತ್ರ ಬಹುಶಃ ಚಿರಸ್ಮರಣೆಗೆ ನನೊಂಜಿ ತೂಕದ ಪೊರ್ಲು ಬೈದನಂದು ಪಂಪಿನವು ಎನ್ನ ನಂಬಿಕೆ ರಡ್ನೆದವು ಎಂಕ್ ಈ ಬೂಕು ದಾಯ ಕೈತಲಾಪುಣ ಪಂಡಂದಂಡ ಈ ಬೂಕುನು ಒರಿ ಸಾಹಿತ್ಯ ಪ್ರೇಮಿ ಓದು ನೈಕ್ಲ ಅವು ಕನ್ನಡದ ಆದಿಪ್ಪು ತುಳುತಾದಿಪ್ಪು ಒರಿ ಸಾಹಿತ್ಯ ಪ್ರೇಮಿ ಓದು ನೈಕ್ಲ ಒರಿ ಚಳುವಳಿದ ಪೊರಂಬಾಟದ ಬೆಪ್ಪುನು ತಿಂದಿನಾಯೇ ಓದು ನೈಕ್ಲ ಎತ್ತವಾಸ ಉಂಡು ಯಾನು ಈ ರಡ್ಡು ಬೂಕುನು ರಡ್ಡು ಅನುಭವಡ್ಲ ಯಾನು ಓದಿಯೇ ಸಾಹಿತ್ಯದ ಮಿತದ ಪೊರ್ಲುಗಳೇ ಯಾನವೇನು ಓದಿಯೇ ಚಳುವಳಿದ ಬೆಪ್ಪು ಎನ್ನ ಮೇಯಿಡಿಕ ಇಪ್ಪುನೆಟ್ಟಾತ್ರ ಈ ಕಾದಂಬರಿ ಯಾಪೋಗ್ಲ ಎಂಕ್ ಮದಪಂದಿ ನೆಂಪೆ ಇನಿ ಬೋಡು ನಣ್ಣನಿಗಳು ಮದಪಂದಿ ನೆಂಪು ಕಾದಂಬರಿನ ಓದಲೆ ನನ್ನ 10 ವರ್ಷನ 20 ವರ್ಷನ ಬುಡ್ದು ಏರಾಂಡ ಊರಿ ನಿಕ್ಕಲ್ಡ ಮದಪಂದಿ ನೆಂಪು ಕಾದಂಬರಿನ ಓದುದಾರ ಅಂದು ಕೇಂಡ ನಿಕ್ಲೆಗೆ ಆಯ್ತ ಕತೆತ ಸಾರ ಉಲಾಡಿಪ್ಪು ಆನಂದನ ಮೂಜಿ ಪುದಾರ ಮರತ್ತು ಪೊಪ್ಪುಜಿ ಅಪ್ಪು ಚಿರಕಂಡು ಮಾಸ್ಟ್ರೇ ಅಪ್ಪು ಚಿರಕಂಡು ಮಾಸ್ಟ್ರೇ ಎಂದು ಪಣ್ಣಗ ನಾ ಎನ್ನ ಮೇಯ್ತ ರೋಮ ಕೊಕ್ಕೆರ್ನಾಥ ಖುಷಿ ಹಾಕೊಂಡು ಇಡೀ ಕತೆ ಈ ಮೂಜಿ ಪುದಾರದ ಒಟ್ಟುಡು ಮದಪಂದಿ ನೆಂಪು ನಡಪುಂಡು ಕೈಯೂರು ಪಂಪಿನ ಒಂದು ಎಲ್ಲಿಯ ಊರು ಆ ಊರುಡು ಎಕ್ಕಡು ಹಿರಿಯರು ಬಿಳಿಮಲೆ ಪಂಡೇರು ಈ ದೇಶದ ಸಂಪತ್ತು 5% ಜನಕ್ಕಲ್ಲ ಕೈಟ್ಟು ಉಂಡಿಗೆ ಅಂದು ಅವೇ ರೀತಿ ಇಡೀ ಕೈಯೂರದ ಇಡೀ ಸಂಪತ್ತು ಇಪ್ಪುನ ಒಂಜಿ ನಂಬಿಯಾರ ಬೊಕ್ಕ ಒಂಜಿ ನಂಬೂದರಿ ಪಂಪಿನ ಜನ ಮಲ್ಲಾಕ್ಲೇನ ಉಳ್ಳಾಕ್ಲೇನ ಅಥವಾ ಮುಂಡಾಸ್ತಾಕಲ್ಲ ಕೈಟ್ಟು ಒರಿನಗಲು ಈ ಸೊನ್ಪತ್ತೆರಡು ಜನ ಉಲ್ಲಿರತ್ತೆ ಅಕ್ಕಲ್ನ ಬದುಕದ ಉದ್ದೇಶದಾದ ಪಣ್ಣಂದಂಡ ಕಾಂಡೇಡ್ದ ಬಯ್ಯ ಮುಟ್ಟ ಬೆನ್ಪಿನ ತನ್ಕಲೆಗೆ ಕಂಡ ಉಣ್ಣು ತನಕ ತನ್ಕುಲಿನ ಕಂಡೋಡೆ ತನ್ಕುಲೇ ಬೆನ್ನೆಲಾರದು ಬೆನ್ಪಿನ ಅಥವಾ ಒಕ್ಕೆಲ್ದಕ್ಕಲು ಆನಂದಂಡ ಆಯೆ ದನಿ ಪಂಡಿಲಕ್ಕ ಬೆನ್ಪಿನ ಮುಂಡನು ಮುರಂಪುಗು ತಾಗದ ಬದುಕುನ ರಡ್ಡೆ ಕಾಂಡೇಡ್ದ ಬಯ್ಯ ಮುಟ್ಟ ಸೂರ್ಯದೇವರು ಉದಿಪನ ಆವುಡ್ದುಂಬ ಕಂಡೋಗಬೋದು ಸೂರ್ಯದೇವರು ಕಂತಿ ಬೊಕ್ಕ ಇಲ್ಲಗ ಮುಟಿಕಲ್ ಮಿತ್ತದು ಬೆನ್ಪುನ ಮುಂಡನು ಮುರಂಪುಗು ತಾಗದು ಬದುಕುನ ಒಂದೇ ರಡ್ಡು ತಾನು ಕಂಡೋಡು ಬೆಂದಿನ ಬುಲೆ ಕೊಯ್ಪಿನವು ಎನ್ನ ಹಕ್ಕು ಆನಂದಂಡ ಎನ್ನೆಲ್ಲದ ಜಾಲಗ ಕನಪಿನವು ಎಂಕುಂಡಜ್ಜ ಅಂತ ಪಣಿಪಿನ ಗೊತ್ತಾಂಚನಂಚಿನ ಊರುಡು ಈ ಅಪ್ಪು ಚಿರಕೊಂಡು ಮಾಸ್ಟ್ರು ಪಂಟಿನ ಈ ಮೂಜಿ ಪುದರ್ ಒವೇ ಸದ್ದುಗದ್ದಲ ದಾಂತೆ ಈ ಬೆನ್ಪಿನ ಮುರಂಪುಡಿತ್ತಿನ ತರೇನು ಸರ್ತ ಮಲ್ಪುನಂಚಿನ ಕೆಲಸವನ್ನು ಮಲ್ತದು ಇಡೀ ಕೈಯೂರದ ಜನಮಾನಿನ ಒಂಜಿ
ಒಂಜಿ ಈ ನಮ್ಮ ಮೈಪೂಸುಡಿನ ಒಂಜಿ ಬಲ್ಲಡು ಕಟ್ಲಕ್ಕ ಇಡೀ ಜನಕ್ಕಳನ್ನು ಒಂಜಿ ಬಲ್ಲಡು ಕಟ್ಟದು ಒಂಜಿ ಎಲ್ಲಿಯ ರೀತಿಯ ಪ್ರತಿರೋಧನ ತೋಜವನವು ಈ ಕಥೆತ ಪೊರ್ಲು. ಕಥೆಯನ್ನು ಓದಿರೆ ಪೋವನಗನೇ ನಮ್ಮನ್ನು ಕೈಯೂರುಗು ಲೆತಂದು ಪೋಪಿನವು ಭಾರೀ ಪೊರ್ಲುಂಡು. ಬತ್ತರ ಬಲೆ ಉಂದೆಂಕಲ್ನ ಸಾದಿ ಉಂದೆಂಕಲ್ನ ಕಂಡ ಒಂದು ಪಯಸ್ವಿನಿ ತೇಜಸ್ವಿನಿ ನದಿ ಮೋಲ್ ಪಯಸ್ವಿನಿ ಪರಪ್ಪನ ನದಿ ಸುದೆ ಎಂಕಲ್ ನಾವು ಅವೇನು ಪಣೊಂದು ಪೋದು ಕಡೆಗೆ ಮಣಿಪುರ ಉಂದೆಂಕಲ್ನ ಸಂಘದ ಜಾಗೆ ಮೂಲು ಸರ್ವೇರು ಪತ್ತಪ್ಪೆ ಬಾಲೆಲ್ಲ ಒಟ್ಟಾದ ಎಂಕುಲು ಬೆಂದದು ಬದುಕುವ ಅಂದದು ಒಂದು ನಮ್ಮನ್ನು ಕೈಯೂರುಗು ಲೆತಂದು ಪೋಪಿನ ಜನ ಕತೆ ಶುರುಕು ನಮ್ಮಲ್ಲಿ ಲೆತಂದು ಪೋಪಿನ ಕೈಯೂರುನು ನಂಗೆ ಪರಿಚಯ ಮಲ್ಪನ ಇಡೀ ಕಾದಂಬರಿದ ಉಲಾಡಿ ಇಪ್ಪುಂಡ್ಲ ಯಾನು ಪಂಡಿಲಕ್ಕನೆ ಪ್ರತಿ ಒರಿಯಗ್ಲ ತನ್ನ ಬೇನೆಗೆ ಪ್ರತಿರೋಧ ಮಲ್ಪನವು ನಮ್ಮ ಜೀವದ ಉಲಾಡಿಪುನಂಚಿನ ಗುಣ ಆನಂದವೇನು ಪನ್ನೀರ ನಂಗೆ ಜಾಗೆ ಸಿಕ್ಕುನವು ತುಂಬ ಕಡಿಮೆ ನಿಂಗೊಂದೇ ಬದುಕಿನ ಆನಂದಂಡ ಈ ಆ ಊರುಗು ಬತ್ತಿನ ಒರಿ ಮಾಸ್ಟೇ ಕತ್ತಿ ಕುರಲ್ದ ಬೆತ್ತಡ್ಡಿಪ್ಪುನಾರು இன்னைக்கு நக்சலைட் இருந்து பண்ணணும் நம்ம யானை என்ன பத்தரு கத்தி குரல்தார் ಮುನಿರಣ್ಣೆ ಇಡೀ ಕತೆಟ್ ಲಾಲ್ ಸಲಾಮ್ ಅಂದು ಪಂಟಿನ ಒಂಜಿ ಶಬ್ದ ಆದಿಪ್ಪು ಅಥವಾ ತುಳುಟು ಇಷ್ಟೇ ಎಂದು ಪಂಡು ಕೆದಂಬಾಡಿದಾರೆ ಬದಲಾವಣೆ ಮಲ್ಪರು ಸಂಗಾತಿ ಎಂದು ಪಂಪಿನ ಶಬ್ದ ಆದಿಪ್ಪು ಅವು ನಂಗೆ ಏತ ಕೈತಲ್ದ ಪಂಡ ಸಂಗಾತಿ ಪಂಪಿನ ಶಬ್ದ ಪೂವಲ್ದ ಕೊಲ್ಕೆನಿ ಎಂಚ ಬುಡ್ಪಾಂದಿಲಕ ಒಟ್ಟು ಮಲ್ಪುಣಂದು ಪಂಪಿನೇನು ಈ ಬೂಕುಡು ನಂಗೆ 10 ಪೊರ್ಲುಡು ನಿರಂಜನೆರ್ಲ ಪಂತೇರು ಕೆದಂಬಾಡಿದ ಅಜ್ಜೆರ್ಲ ಪಂತೇರು ಸಂಗಾತಿಯಿಂದ ಪಂಪಿನವು ಬಜ್ಜಿ ಯಾನಿರೇನ ಸಂಬೋಧನೆ ಮಲ್ಪುನವತ್ತು ಸಂಗಾತಿಯಿಂದ ಪಂಪಿನವು ಇನಿತ್ತ ಪ್ರಾಣೋರ್ದು ಎನ್ನ ಪ್ರಾಣ ಈ ಭೂಮಿಗೆ ಬೂರಮುಟ ಯಾನ ನಿನ್ನೊಟ್ಟು ಉಪ್ಪೆ ಅಂದು ಒರಿಯೋಗೊರಿ ಪಣಮಿನ ಅಶ್ಯೂರೆನ್ಸ್ ಅನ್ಸವನು ಸಂಗಾತಿ ಪಂಪಿನವು ಒರಿ ಕಮ್ಯುನಿಸ್ಟ್ ದಯ ಸಿಕ್ಕಂಡು ಎಂಕಲ್ ಬಾರಿ ಪೊರ್ಲು ಲಾಲ್ ಸಲಾಮ್ ಅಂದ್ ಪಂಪ ಹೇಗಿದ್ದೀರಿ ಸಂಗಾತಿಯಿಂದ ಪ್ರೀತಿಡಿಕೇನುವ ಆನಂದ ಆ ಪಾತ್ರದ ದುನ್ನ ಏತುಂಡು ಆ ಒಂಜಿ ಶಬ್ದ ಏತು ಬದಲಾವಣೆಯನ್ನು ಕನವೇರೆ ಸಾಧ್ಯ ಉಂಡು ಪಂಪಿನವು ನಂಗೆ ಇಡೀ ಕಾದಂಬರಿ ನಂಗೆ ತೋಜುಂಡು ಶಾಲೆಗೆ ಪೋಯಿನ ಜೋಕ್ಲೆಗೆ ಶಾಲೆ ಬಿಡ್ಪೇರು ಅಪ್ಪು ಚಿರುಕೊಂಡೆ 2 ಜನ ಶಾಲೆ ಬಿಡ್ದು ಒಟ್ಟಾರೆ ತಿರುಗುವೇರು ಅನ್ಸೋಣ ಅಪ್ಪೆಮ್ಮೆ 2 ಜನ ಬೆನ್ನಿದಕ್ಕಲು ಒಟ್ಟಾರೆ ತಿರುಗುವೇರು ಅನ್ಸೌಂಡು ಅಮ್ಮೆ ಅಪ್ಪೆಮ್ಮ ಆಡ್ಲು ಕೇನ್ವೇರಗಳ ನಿಗಲು ದಾನೆ ಬೆನ್ನಿಗಲು ಇಂಚಲ ಓಲು ಬಲಿ ಬರ್ಪನ ದಾನೆ ಕಾಂಡೆಡ ಬೈ ಮುಟ್ಟೆ ಎಂಕಲು ಕಂಡೋಡು ಬೆನ್ಪ ನಿಗಲೆ ದಾಲ ಮಲ್ಪೆರೆ ಬೇಲೆ ಇಜ್ಜ ಅಂದದು ಆಂಡ ಈ 2 ಜೋಕುಲು ಅಪ್ಪು ಚಿರುಕಂಡು ಅವು ಎಂಚ ತೋಜಾವೇರೆ ಚಿತ್ರಣ ಮಲ್ಪೆರೆ ಪಂಡ ಅಪ್ಪು ಪಂಡಂದಾನೆ ಎನ್ನ ಕಣ್ಣಿಗೆ ಕೋಟಿಯಿಂದ ಪಂಟಿನ ಶಬ್ದ ನೆನಪು ಬರ್ಪುಂಡು ಚಿರಕೊಂಡು ಪಂಡ ನಿಂಗೆ ಚೆನ್ನೈ ಎಂದು ನೆನಪು ಬರ್ಪುಂಡು ಕೋಟಿ ಚೆನ್ನೈ ಇರ್ಲಕ್ಕ ಅಪ್ಪು ಭಾರಿ ಗಟ್ಟಿ ಮುಟ್ಟಿದ ಜೀವ ಚಿರಕುಂಡನ ಪರಿಚಯ ಮಲ್ಪನ ಬಡಿ ಸುಂದಟಿ ಈ ಮೀಂದಡ ಮಾರ ಮೀನು ಕೊಡತ್ತಂಡಿ ಸೈಪ ಅಂದು ಮಣ್ಣು ಅಂಚಿನ ಬಾಲೆ ಅಪ್ಪೆ ಪೆದ್ದು ಕಡೆ ಕೊರಿ ಪುಟ್ಟಿನೇ ಚಿರಕಂಡು ಈ 2 ಜೋಕುಲು ದಾದ ಮಲ್ಪೋ ಬಂದು ಅಪ್ಪೆಮ್ಮ ಗೊತ್ತಿಪ್ಪುಜ ಆಂಡ ಈ ಜೋಕುಲು ಕಂಡದು ಒಂಜಿ ದಿನ ಮಾಸ್ಟರ್ ಪಂಪೆರೆ ಇಂಚಿನ ಊರುಗು ಬಲೆ ಎಂದದು ಆನಿ ಈ ಜೋಕುಲು ತನಕಲ ಜಾಲ ಮುಂದಿಲ್ ಬುಡ್ದು ಪಿದಾಯಿ ಪೋಪ ಪಿದಾಯ್ದ ಜಗತ್ತುಡು ಏನ ಆಪುಣಂದು ಪಂಡ ಆ ಜೋಕುಲಿಗೆ ಆನಿ ಗೊತ್ತಾಪುಂಡು ಆನಿ ಆ ಮಂಡ್ಯಡೊಂಜೀತ್ ಮಾಸ್ಟ್ರು ಬೊಕ್ಕ ಪಂಡಿತರು ಪಂಡ ರೈತ ಸಂಘ ಬೊಕ್ಕ ನಮ್ಮ ಮಾತೆರ್ಲ ಒಟ್ಟಾಣದನ ಮಾತ್ರ ನಂಗೆ ಪೊರ್ಲುಡು ಬದುಕೇರು ಸಾಧ್ಯ ಅಂದು ಪಂಪಿನೇನು ತೆರಿಯೊಂದು ಬತ್ತಿನ ಆನಿಯೇ ಚಿರುಕುಂಡನ ಅಮ್ಮನ ನಂಬಿಯಾರು ಲೆತ್ತಿದಿಪ್ಪುವೆ ಆಯನ ಇಲ್ಲಗೆ ಲೆತ್ತಿದಿಪ್ಪುವೆ ಅಪ್ಪೆ ಮುಟಿಗಳ್ದು ಕಾತೊಂದಿಪ್ಪೋಲು ಚಿರುಕಂಡು ಬರ್ಪೆ ಬತ್ತದಕ್ಕೇನುವೆ ಅಮ್ಮೆರು ಒಲ್ಲೆರಮ್ಮ ಅಂದದು ಅದು ದನಿಕಲೆಲ್ಲ ಪೋತೇರಿಂದ ಪಂಡಗನೆ ಚಿರುಕಂಡುನ ಬಂಜುದೆರಡು ಪುಕ್ಕು ಸೇರುಂಡು ಆಯ ಏಪ ಒಂಜಿ ರೈತ ಸಂಘದ ಅಗತ್ಯ ಉಂಡು ಅಥವಾ ಒಂಜಿ ತನ್ನ ಕಾಪಿನ ಬೇನದ ವಿರುದ್ಧವಾದ ಯಾನು ಒರಿಯತ್ತಿ ಎನ್ನೊಟ್ಟು ನನೂರಿ ಸೇರಿದು 10 ಜನ ಸೇರಿದು ಬದುಕೊಡು ಎನ್ವೇನೋ ಎನ್ನದು ಬತ್ತಿನಾನಿಯೇ ಆ ಇಲ್ಲು ಪೊಗ್ಗೊಡು ದುಂಬುಡೆ ಆಯನ ಇಲ್ಲದ ಜಾಗನು ಆಯನ ಅಮ್ಮೆ ಮದ್ಮೆದ ಪುರ್ತರು ಮಲ್ದಿನ ಒಂಜಿ ಸಾರ ಸಾಲಗು 2 ಎಕರೆ ಬೆನ್ಪಿನ ಜಾಗೇನು ನಂಬುದಿರಿ ತನ್ನ ಉಲೈದೆ ತೊನ್ವೆ ಆನೆ ಅಪ್ಪೆ ಒಂಜಿ ಪಾತೆರ ಪಂಡ್ಪೋಲು ಕೋಡೆ ಮುಟ ನಮ್ಮ 2 ಎಕರೆ ಜಾಗದ ಹಕ್ಕಲು ಮಕ್ಕ ಎಲ್ಲಿ ಹಿಡ್ದು ಬೊಕ್ಕ ನಮ್ಮ ಉಲ್ಲಾಯನ ಇಲ್ಲಡು ಬೆನ್ಪಿನ ಹಕ್ಕಲು ನಮ್ಮ ಒಕ್ಕೆಲ್ದ ಹಕ್ಕಲು ಒಂದದು ಆ ದಿನನು ತುಂಬೊಂದು ಈ ಚಿರುಕಂಡು ಅವಿನ ಪತ್ತೊಂದು ಅಪ್ಪು ನಡೆ ಬರ್ಪೆ ಅಪ್ಪು ಬೆನ್ನಿ ಇತ್ತಿನಾಯೆ ಆಗ ಪಂಡ್ರೆಗಿದ್ದ ಬತ್ತದ ಈ 2 ಜೋಕುಲ ಆ ಒಂಜಿ ಶಬ್ದಲಿನ ಅರ್ಥ ಮಲ್ತೊಂದು ಅವಿಡ್ದು ಬೊಕ್ಕ ಎಲ್ಲೇ ರೀತಿ ಇಡೀ ಬದಲಾವಣೆ ಮಲ್ತೊಂದು ಬೊಪ್ಪಿನ ಇಡೀ ಕೈಯೂರನ್ನು ಹಾಕಲು ತನ್ನ ತರ್ಕೆಲಿಗದೆ ತೊನ್ವೇರು ಇತ್ತೆ ಒಂಜಿ ಸಂಘ ಕಟ್ನಾಗ ಆದಿಪ್ಪು ಎಂಕಲ್ ಒಂಜಿತ್ತು ದಲಿತ ಸಂಘಟನೆನೋ ಇನ್ನು ಒವ್ವ ಸಂಘಟನೆ ಕೆಲಸ ಮಲ್ತನಾಕ್ಲು ಒಂಜಿ ಸಂಘ ಕಟ್ನಾಗ ಇಪ್ಪುನ ಭಂಗ ಏತು ಪಂಡು ಕಟ್ಟಿನಗಲಿಗೂ ಗೊತ್ತು ಕಪ್ಪಿನ ತಕ್ಕಡಿಡು ಪಾಡು ತೂಕಿಲಕ್ಕ ಇತ್ತದ ಕಾಲೋಡು ಆಯೆ ಪಂಡಿನವು ಇಂಬೆಗೆ ಸರಿಯಾವಂದು ಇಂಬೆ ಪಂಡಿನವು ಆಯೆ ಸರಿಯಾವಂದು ಎನ್ನನೇ ನಡಪುಡು ಪಂಟಿನಂಚಿನ ಪತ್ತೆರ ವಾದದ ನಟ್ಟು ಬೊಕ್ಕ ಸಂಘ ಆಂಡಲ ಅವು ಸರಿಡು ನಡಪುಡ ಇಜ್ಜ ಅನ್ಪಣ್ಣು ಗೊತ್ತುಜಿ ಆನಂದಂಡ ಒರಿ ಮಾಸ್ಟ್ರು ಆ ಮಾಸ್ಟ್ರು ಪಂಡಿನ ಪಾತ್ರೆನ ಸಂಪೂರ್ಣವಾದ ಈ 2 ಜೋಕುಲು ತೆರೆಯೊಂದು ಅದ್ಭುತವಾದ
ಒವೇ ಸದ್ದು ಗೌಜಿ ಗಮ್ಮತ್ತದ ದೋಲ್ದಾಗರಿ ಪಾಡಂದೆ ತನ್ಕುಲು ಮಲ್ಪುನ ಕೆಲಸದ ಮುಖಾಂತರ ಎಂಕುಲು ಸರಿಯಾಯಿನ ಸಾದಿಡು ಪೋವೊಂದಿಲ್ಲ ಅನ್ನದು ಓದು ಬರವು ಕಲ್ಪಂದಿನ ಪೊಡುಂಬೆರಾಯಿನ ತನ್ನ ಹಿರಿಯಾಕಲಿಗೆ ತನ್ನ ಅಪ್ಪೆಮ್ಮಗ ಈ ಅಪ್ಪು ಬೊಕ್ಕ ಚಿರುಕಂಡು ವಾ ರೀತಿಡು ಸಂಘದ ಪ್ರಾಮುಖ್ಯತೆಯನ್ನು ಪಂಪೇರು ವಾ ರೀತಿಡು ಅಕ್ಕಳ ಬದಲಾವಣೆ ಕಣಪೇರು ಪಂಟ್ ನಾವು ಅದ್ಭುತವಾಗಿ ನಾವು ಈ ಪುಸ್ತಕ ನಂಗೆ ತಿಕ್ಕೊಂಡು ಓಲ್ಲ ನಂಗೆ ಸಂಗೋಡು ಕುಟುಂಬಗಳು ಸಂಘದ ಇಲ್ಲಡಕುಲ್ದಗಳು ಮೀಟಿಂಗ್ ಮಲ್ದ ನಾವು ನಂಗೆ ಓಲ್ಲ ಕಾದಂಬರಿ ಇಂಚ ಮಲ್ಪುಗಾಯ ಅಂಚ ಮಲ್ಪುಗಾಯ ಅಂತ ಪಂಪಿ ನಾವು ನಂಗೆ ಓಲ್ಲ ಗೊತ್ತು ತಿಕ್ಕೋಜಿ ಆ ಬೂ ಕೊಡಿ ನಮ್ಮ ಓದಂಡ ಓ ಇನಿ ಎಲ್ಲ ನಮ್ಮ ಇಂಚ ಮಲ್ಪೋಡು ಅಥವಾ ನಂಬುದಿನ ವಿರುದ್ಧ ನಮ್ಮ ಇಂಚ ಪಾತಿರೋಡು ನಮ್ಮ ಇಂಚ ಮೀಟಿಂಗ್ ಮಲ್ಪಗ ಅಂತ ಪಂಟ್ ನಾವು ಅಗಲ್ನ ಸಂಗೋಡು ಕುಲದ ಅಕ್ಕಲು ಪಾತಿರ್ನ ಓಲ್ಲ ನಂಗೆ ಈ ಬೂ ಕೂಡ ನಂಗೆ ತೆರೆದು ಬರ್ಪೋಜಿ ಆಂಡ ಪಾತೆರಂದನೆ ಮಲ್ತದ ತೋಜವನ ಕೆಲಸಲೇನು ತೋಜಾವೇರು ಉದಾಹರಣೆಗೆ ಈ ಜೋಕುಲು ಒಂದು ರೀತಿಡಿ ಬುಲೆ ಒಂದು ಪೋಪ ಮಾಸ್ಟ್ರು ಶಾಲೆದ ಜಗಲಿಡಿ ಪೇಪರ್ ಓದೋ ಒಂದು ಕೆಲಸ ಮಲ್ಪುವೇರು ಪೇಪರ್ ಓದೋದು ಪಂಪಿನ ಪಯ್ಯಾಗ ಮಾಸ್ಟ್ರು ಈ ನಂಬೂದರಿಗೆ ದಾದ ನಮ್ಮ ನಂಬಿಯಾರ್ಗೆ ದಾದ ಅನ್ಸೋಣ ಪಣದನ ಎಲ್ಲ ಕತ್ತೇನೆ ಈ ನಾಯ್ದ ಮಗ ನಾನು ಶಾಲೆಗೆ ಬರ್ರೆ ಬಂತೀನಿ ಎನ್ನ ಮಗಕ್ಕೆ ಜೋಕುಲಿ ಅಂಚನೆ ಬಣ್ಣಿಪೇಟ್ ಎನ್ನ ಬಾಲೆ ಶಾಲೆ ಕಲ್ಪಡ್ ಬಂದು ಮೂಲು ಶಾಲೆ ಮಲ್ದಿನಿ ಒಕ್ಕೆಲ್ದ ಜೋಕುಲು ಬರ್ಪಡೆ ಹಿಂಗೆ ಹಕ್ಕು ಜೈಕುಲು ಕಲ್ತಡಿ ಏತ್ತು ಕಲ್ಪ ಪಂಜಿಲು ಕುರಿಕುಲು ಅಕ್ಕಲು ಏತು ವಿದ್ಯಾಭ್ಯಾಸ ಕಲ್ಪೋಡು ಪಣ್ಣಂದಂಡ ಹೆಬ್ಬೆಟ್ಟು ಒತ್ತರಿಗೆ ಅಪ್ಪೆಮ್ಮಗ ಬತ್ತಂಡ ಯಾವು ಇತ್ತದ ತಲೆಮಾರದ ಜೋಕುಲಿಗೆ ಅಕ್ಕಲ್ನ ಪುದರ್ ಬರೇರೆ ಬತ್ತಂಡ ಯಾವು ಒಯ್ಕು ಪುದರ್ ಎಲ್ಲ ಎಂಕುಲು ಅಕ್ಕಲ್ನ ಜಾಗನ ಉಲಾಯ್ದೆ ತಂದು ಕ್ರಯ ಚೀಟಿ ಮಲ್ಪನಗ ನಾನು ಈ ದನಿಕಲ್ನಗಳು ಮೋಸ ಮಲ್ತಿರಂದು ಪಂಪಿನ ಬೊಡ್ಚಪ್ಪ ಅಂದು ಪಂಪಿನಡೆಗೆ ಅಕ್ಕಲ್ನ ಪುದರ್ ಬರೇರೆ ಬತ್ತಂಡ ಯಾವು ಅನ್ನೋದು ವಾ ಮನಸ್ಥಿತಿ ಒರಿ ಉಳ್ಳಾಯನ ಮುಂಡಾಸ್ತಾಯನ ಮಂಡೇಡಿ ಇತ್ತಂಡು ಅವೇನು ದರ್ತದ ತಾನು ಬದುಕೋಡನ್ನು ಪಂಪಿನ ಮಲ್ಲಾದಿಗೆ ಮುಟ್ಟಾಳೆದಾಯನ ಮನಸ್ಸು ಎಂಚೆತ್ತನ್ನು ಪಂಪಿನೇನು ಈ ಮುಂಡಾಸ ಬೊಕ್ಕ ಮುಟ್ಟಾಳೆದ ನಡುತ್ತಾ ಮಲ್ಲ ಕಾನ್ಫ್ಲಿಕ್ಟ್ ಅಥವಾ ಮರುತ್ತ ವೈರುಧ್ಯದ ನಡುಟ ನಡಪನಂಚಿನ ಒಂಜಿ ಸಂಘರ್ಷ ನಂಗೆ ಈ ಬೂಕುಡು ತಿಕ್ಕೊಂಡು ಮಾಸ್ಟ್ರು ಶಾಲೆಡೆ ಪೇಪರ್ ಓದೇನೇನು ಉಂತಾವೇರು ಕುಡಂಜಿ ಸಾದಿ ನಡುವೇರೈಕು ಆ ಪೇಪರ್ ಓದನೇಕು ಮಾಸ್ಟರ್ ಓದಿ ಜಡ ಮಲ್ಜಿ ಎಂಚ ಉಂತಾವೇರು ಪಂದ್ರೆ ಈ ನನ್ನ ಬಯ್ಯದ ಪೊರ್ತರು ಪೇಪರ್ ಓದಿರೆ ಬಲ್ಲಿ ಬಯ್ಯಗೆ ಎನ್ನ ಇಲ್ಲಾಗ ಬತ್ತೆ ಎನ್ನ ಬಾಲೆಗೆ ಪಾಠ ಬಂದ್ಲ ಅಂದ್ ನಂಬಿಯಾರು ಪಂಪಿನ ಮಾಸ್ಟ್ರು ಅವೇನು ಪ್ರತಿ ಒಂಜವೆಲ್ಲ ಆರು ಏತು ಕೋಪ ಬತ್ತನಲ್ಲಿ ತಡುತ್ತನ್ವೇರು ಕತ್ತಿ ಕುರಾಲಂದು ಪಂಪಿನವು ಸಹನೇನು ಪಂಡು ಕೊರ್ಪಿನವು ನಂಗೆ ನಮ್ಮ ಮನ ಭಾವನೆ ದಾದ ಉಂಡು ಪಣ್ಣದಂಡ ಕಮ್ಯುನಿಸ್ಟ್ ದಗುಲು ಅಕ್ಕಲು ಏಪಲ ಲಾಲ್ ಸಲಾಮನ್ ಪಣೋನ್ ವೇರು ಅಕ್ಕಲೆ ನೆತ್ತೆರಿಂದ ಪಂಪಿನ ಅಕ್ಕಲೆ ಪ್ರೀತಿಯನ್ನು ಕತ್ತಿ ಕುರಲ್ಲಿಂದ ಪಂಪಿನವು ಬದುಕಿಗೆ ಕೈತಲ್ಲಿಂದ ಪಂಪಿನೇನು ಇಡೀ ಈ ಕಾದಂಬರಿಡಿಡು ನಂಗೆ ತೋಜವೇರು ಎಕ್ಕಡೆ ಬಿಳಿ ಮೇಲೆ ಪಾತ್ರನ ಪಂಡರೆ ಕಮ್ಯುನಿಸಮ್ದ ಬ್ಯಾಕ್ಗ್ರೌಂಡ್ ಇತ್ತು ನಿರಂಜನೆರಿಗನ್ ಪಂಡು ಅಂದ ಅರ್ಬುಗತ್ತರ ಅದಿತ್ತೇರು ಈ ಕಾದಂಬರಿಲಿ ಅವ್ರಿಗೆ ಪಂಡಿತೆ ಎಂದು ಪಂಪಿನೇ ಬರ್ಪೆ ಆಗ 4 ಉದಾರುಂಡು ಶರ್ಮೆ ವರ್ಮೆ ಶೇಖರೆ ಅಂಚಂದ ಬಹುಶಃ ಹೆಂಗೆ ಅವೇನು ಓದನಾಗ ಬಿಳಿ ಮಲೆ ಪಾತ್ರನಾಗ ಹೆಂಗೆ ಅನ್ಸಂಡು ಬಹುಶಃ ಆ ಪಂಡಿತೆ ನಿರಂಜನರೇ ಆದಿಪ್ಪೋಡು ಅಂದದು ಆ ಕಾದಂಬರಿ ಬರ್ಪಿನ ಪಂಡಿತ ಬಹುಶಃ ನಿರಂಜನರೇ ಆದುಲ್ಲಿರ ದಾನೇನು ಪಂಪಿನ ನೆನಪುಲು ಹೆಂಗೆ ಬತ್ತಂಡು ಒವೇನು ಅಕ್ಕಲು ಆವೇರೆ ಬಲ್ಲಿಂದ ಪಣಪೇರೋ ಒವೇನು ಮೊಗಲ್ನ ಅಟ್ಟೆ ಮುಟ್ಟೆ ಕಟ್ಟೋಡು ಒಂದು ಎನ್ನುವೇರೋ ಇಡೀ ಕೊಯ್ಯೂರ್ದ ಜನಕ್ಕಲ್ನ ಓದು ಬರೋ ಕಲ್ಪನಾಗಲ್ಲ ಜನಕ್ಕಲ್ನ ಅಟ್ಟೆ ಮುಟ್ಟೆ ಕಟ್ಟದು ಬಲ್ಲೆಗೆ ಪಾಡೋಡು ಒಂದು ದಾಯಿ ನಂಬೂದಿರಿ ಬೊಕ್ಕ ನಂಬಿಯಾರ ಬಾಯಕೇನೋ ಅವೇ ಆಟನ್ನು ಪಿರಗುವುದು ಮೊಕ್ಕುಲು ಅಕ್ಕಲ್ನ ಅಟ್ಟೆ ಮುಟ್ಟೆಯನ್ನು ಕಟ್ಟದು ಒಟ್ಟು ಮಲ್ಪನಂಚಿನ ಕೆಲಸ ಅದ್ಭುತವಾದ ಪ್ರತಿಭಟನದ ರೂಪಡು ಅಥವಾ ಒಂಜಿ ಚಳುವಳಿದ ರೂಪಡು ನಂಗೆ ಮದಪಂದಿ ನೆಂಪುಡು ತಿಕ್ಕೊಂಡು ರಾತ್ರಿ ಶಾಲೆ ಮಲ್ಪುವೇರು ರಾತ್ರಿ ಶಾಲೆದ ಮುಖಾಂತರ ಕಲಿಗಂಗಸರ ಪರ್ಪಿನಗಳು ಸಮೇತ ಸ್ಲೇಟ್ ಪತ್ತೊಂದು ಬರ್ಪೇರು ಓದು ಬರೋ ಕಲ್ಪೆರೆಗೆ ಇತ್ತದ ಕಾಲೋಡು ನಂಗೆ ಆತ ಪೊರುಳು ಬದಲಾವಣೆ ಕನವರ ಸಾಧ್ಯ ಆನಿದ ಕಾಲೋಡು ವಿಶೇಷ ಇಂಕ ಬೊಕ್ಕಲ ಅನ್ಸವನ ದಾದ ಪಣದ ವಾ ಜೋಕುಲ ಮಗಳು ಅಪ್ಪಾದಿಪ್ಪು ಚಿರುಕೊಂಡು ಕಣ್ಣೆ ಯಾಕಲು ಒಂದು ಕೆಲವು ಪಾತ್ರలు ಬರ್ಪ ಆ ಪಾತ್ರలు ಓಲ್ಲಪೋದು ಈ ಬಲಂಬೈನಿ ಶಾಲೆಗನ್ ಪಂಡು ಏರೆಲ್ಲ ಲೆಪ್ಪುಜರು ಅಂಡ ಪ್ರತಿವರಿಲ್ಲ ಬತ್ತೇರು ದಾಯಿಗೆ ಪಂಡಂದಂಡ ಪ್ರತಿವರಿ ಯಾನೆಕ್ಕಡ ಪಂಡ್ಲಗನ ಎನ್ನ ಉಲಡೆ ಬೇನೆ ಉಂಡು ಹೆಂಗೆ ಎದುರುನಿತ್ನೆ ಕೆಪ್ಪೆಗೆ ಹಾಕದೆ ಎನ್ನ ಹಿರಿಯಾಕಲನ್ನ ಕಾರೋಳ್ಳಾಗಲು ಕೆಪ್ಪದ ಅಂಡೆಗೆ ಕೊರ್ನೆ ನಾನು ತಿನ್ನೊಂದು ಬರ್ತದೆ ಅಂಡ ಎನ್ನ ಕಾಲೋಡಿ ಆನೆ ಕೆಪ್ಪದ ಅಂಡೆ ತಿಂದ್ರೆ ಬಲ್ಲಿ ತಿರ್ಗಾದ ಕೊರಡು ಪಂಟ ನಾವು ಆಸೆ ಉಂಡು ಅಂಡ ಹಿಂಗೆ ಸಾದಿಜ್ಜಿ ಪಂಟನ ರೀತಿದ ಒಂಜಿ ಊರುಡು ಆ ಜೋಕುಲು ಕೆಪದಂಡೆ ಕೊರ್ಪಿನ ರೀತಿ ನೀವು ಕೈಟ್ ಕೊರಂದೆ ಬೇಲದ ಮುಖಾಂತರ ಮಲ್ತೊಂದು ಇಡೀ ಕೊಯ್ಯೂರನ್ನು ಬದಲು ಮಲ್ಪನಂಚಿನ ಕಥೆನೇ ಮದಪಂದಿ ನೆಂಪು ಶಾಲೆ ರಾತ್ರಿ ಶಾಲೆ ಮಲ್ಪುವೇರು ಬೂಗತರ ಆಪೇರು ಜೋಕುಲು ಮಾತ ಆಪುಡು ಆ ತಾವನಗ ಈ ಜೋಕುಲು ಬಗ್ಗೆ ಮಾಸ್ಟರ್ನ ಈ ಸಂಘಟನೆ ಜನಕ್ಕಳು ಏತು ಪೊರ್ಲು ಒಂಜಿ ಉದಾಹರಣೆ ಪಂಪೇಕೆನ್ಲೆ ಒಂಜಿ ಈ ಜೋಕುಲಿಗೆ ಒಂಜಿ ಕುಡಂಜಿ ಊರಿಗೊಂಜಿ ರೈತ ಸಮ್ಮೇಳನಗೂ ಪೋರೆಗಿಪ್ಪುಡು ನಂಬಿಯಾರ್ನ ಕಲೆ ಗೊತ್ತಾಪುಂಡು ರೈತ ಸಮ್ಮೇಳನಗೂ ಮುಕ್ಕಲು ಪೋಪೇರು ಅಂದ್ಪಂಡು ತಡೆ ಪೊಡತ್ತಾ ಒರಿ ಕೃಷ್ಣನ್ ನಾಯರ್ ಅಂದ್ಪಂಪಿನ ಅಯ್ಯಪ್ಪುವೆ ಆಯಗೊಂಜಿ ರಡ್ಡೆಕರೆ ಕಂಡ ಇಪ್ಪುಂಡು ಆ ಕಂಡು ನಾಯಿ ಕೊಯ್ಪವರೆಗೆ ಉಂಡು ಇನಿ ಕೊಯ್ಪವಡು ಎಲ್ಲ ಕೊಯ್ಪವನು ಇನಿ ಕೊಯ್ಪವರೇ ಪಂಡು ಜನ ಪಂತೆ ಆಂಡ ಇನಿತ ದಿನನೇ ಮಕ್ಕಳಿಗೆ ಮಾತೆಲ್ಲ ಒಟ್ಟು ಸೇರೊಂದು ರೈತ ಸಂಘದ ಮೀಟಿಂಗ್ ಕುಡಂಜಿ ಊರಿಗೂ ಪೋಡು ಸೋದಾನೆ ಮಲ್ಪುನ ಆತವನಾಗ ಮಾಸ್ಟ್ರು ಪಂಪೇರು ನಿಖಿಲಿಗೆ ಬಿಡ್ತಿ ನಾವು
ರೈತ ಸಂಘದ ಮೀಟಿಂಗಿಗೆ ಪೋಡನ್ನು ಪಂಪಿನೇ ದಾಲಜ್ಜಿಂದು ಮಾತೆ ಒಂಜಿ ಕಟ್ಟು ಕುಲ್ಬೇರು ಅದ ಚಿರುಕುಂಡು ಪಂಪೆ ಪೋಪಿನಕುಲು ಏರುಲಿ ರಾಕುಲು ಪೋಲೆ ಅಂಡ ಕೃಷ್ಣನಾಯರ್ನ ಕೆಲಸ ಓಡೊಂದುದು ಆತೇ ಪಂಪಿನ ಗೊತ್ತು ಇಡೀ ಕೃಷ್ಣನಾಯರ್ನ ಬೈಲಿಡಿಕ್ಕ ಏತು ಜನ ಕೈಯೂರುಡು ಉಲ್ಲೆರೋ ಪ್ರತಿ ಊರಿಲ ಪೋದು ಒಂಜಿ ದಿನತ್ತಲೇ ಕೈನು ಕೊಯ್ದು ಆಯನ ಜಾಲಗ ಕನತದ ಪಾಡುವೆರು ಒಂದು ಸಂಘ ಒರಿಯಾಗ ಕಲ್ಪವನ ಪಾಠ ಅಥವಾ ನಂಗೆ ಸಂಘದ ಮುಖಾಂತರ ನಂಗೆ ಸಿಕ್ಕೊಡಾಯಿನ ಒಂದು ಪಂಪಿನೇನು ಈ ಬೂ ಕೂಡ ಆತು ಪೊರ್ಲು ತೋಜವೇರು ಆನಂದಂಡ ಅಗಲು ಜಾತ್ರೆದ ಮುಖಾಂತರ ಅಗಲು ಪೋದು ಜಾತ್ರೆ ಪೋದು ಪಿರ ಬನ್ನಗ ಇಮ್ಮನ ಜಾಲ್ಡೆತ್ತಿನ ಅರಿಬಾರ್ನ ದನಿ ಪತ್ತೊಂದು ಪೋಪೆ ತಡೆತೊಂಡ್ರೆ ತೀರುಜಿ ಆತವನಗ ಮಗನ ಈ ಜೋಕುಲ ಸಂಘಟನೆ ಗಟ್ಟಿಯಾ ಒಂದು ಪೋಪುಂಡು ರಡ್ನೆ ಯುದ್ಧ ಏನು ಜಾಗತಿಕ ಯುದ್ಧ ನಡಪನಂಚಿನ ಪೊರ್ತು ಬರ್ಪುಂಡು ಈ ಜೋಕ್ಲೇನು ಪೊಲ್ತುಜಿ ಪಂಡಂದಡ ನಂಬೋದಿರಿ ಬೊಕ್ಕ ನಂಬಿಯಾರ್ಗ ಬದುಕರಿಗೆ ಇವರು ಸಾಧ್ಯ ಜಿಂದು ಪಂಡು ಈ ಜೋಕ್ಲೇನು ಬೊಕ್ಕ ಈ ಕೈಯೂರದ ಒಗ್ಗಟ್ಟನ್ನು ಎಂಚ ಪೊಲೆಪ್ಪುನು ಅಂತ ಪಂಡು ಸಾದಿ ನಾಡೊಂದು ಪೋಪೇರು ಇಡೀ ಕಥೆದ ತಿರ್ಲ್ ಅಲ್ಲಿಪ್ಪುಂಡು ಸಾದಿ ನಾಡೊಂದು ಪೋಪೇರು ವಾನಮ್ದ ಸಾದಿಲ ಸಿಕ್ಕುಜಿ ಇದೇ ನಮ್ಮ ಮಗುಲು ಏರ್ಲ ಹಾರ್ಷಾದವರೆಗೆ ಹಾಕುನ ಪೆಟ್ಟು ಪುಡಿಕ ಪೊಪ್ಪಿನಂಚಿನ ಜೋಕ್ಲತ್ತು ಅಕ್ಕಲಿಗೆ ಓದುದು ತೆರಿನೆವಿನ ಜನಕುಲಿಗೆ ಪಂಡು ಜನಕುಲನ್ನು ಗಟ್ಟಿ ಮಲ್ತಿಪ್ಪೇರು ಅಪ್ಪಗ ಮಕ್ಕಳು ಪೊಲೀಸ್ನಾಗಲೇ ಪಂಡ್ಪಿರಿ ಮಕ್ಕಳ ಮತ್ತೆ ಕಂಪ್ಲೇಂಟ್ ಕೊರ್ಪೇರು ಮಾತಲಾಪುಂಡು ಪೊಲೀಸ್ನಾಗಲೆಲ್ಲ ಮಕ್ಕಳು ಸರಿಯಾದ ಉತ್ತರನು ಕೊರ್ಪೇರು ಕಡೆಗೆ ದಾನೆ ಮಲ್ಪೇರು ಪಂದ್ರೆ ಈ ನಂಬಿಯಾರು ತನ ಎಂಕ ನಂಬುದರಿ ಊರು ಬಿಡ್ದು ಪೋಪೆ ಆಯ್ ಕುಡ್ಲಾಗ ಬೋದು ರೂಮ್ ಮಲ್ತದ್ದು ಕುಲ್ಲದು ಜೋಕ್ಲನ್ನು ಓದಬಾರದ ಕಾರಣ ಕುರಿತು ಊರು ಬಿಡ್ದು ಪೋಪೆ ನಂಬಿಯಾರು ಒರಿ ಮಾತ್ರ ಒರಿ ಬೆಂಬುಲು ಆತನಗ ನಂಬಿಯಾರಿಗೆ ಎನ್ನುಂಡು ಎಲ್ಲ ಒಂದು ಇಡೆಮುಟ್ಟ ಪೋಣಂದಡೆ ಎಲ್ಲ ಪುಲ್ರೆ ಕಣೆ ಅನ್ನ ಬದುಕೇರಿ ಸಾಧ್ಯಜಿ ಈ ಜೋಕ್ಲೆನ ಗೊಬ್ಬುನೆ ಅನ್ನು ಉಂತಾವಡ ತಾಂದು ಪಂಡದು ಆಯ್ ದಾದ ಮಲ್ಪೆ ಪಂಡಂದು ಪೊಲೀಸ್ ನಗಲಿ ಈ ಜೋಕ್ಲ ಮಿತ್ತು ಕಂಪ್ಲೇಂಟ್ ಕೊರ್ಪೆ ಪೊಲೀಸ್ ಬರ್ಪುಂಡು ಪೊಲೀಸ್ ಹೊರ ಬತ್ತಿನ ತಹಶೀಲ್ದಾರ್ ಇತ್ತದ ಪೊಲೀಸ್ ಲಕ್ಕ ಅದ ತಹಶೀಲ್ದಾರ್ ಬೊಕ್ಕ ಮನೆಗಾರ ಏರ ಪೂರ ಬತ್ತ ಪಾತೆರ್ನಾಗ ಮುಗುಲ್ ಪಟ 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 ಈ ಜೋಕ್ಲು ಉತ್ತರನು ಕೊರೊಂದು ಪೊಪ್ಪೇರು ಆಗಲೇ ದಾಲ ಮಲ್ಪೆರೆ ಒಂದು ಪಿರ ಪೊಪ್ಪೇರು ಆತವನಗ ಕುಡೋರಿಯನ್ನು ಬರ್ಪಾವೆ ಕುಡೋರಿನ ಬರ್ಪಾಯನ ದಾದ ಅಪ್ಪನ ಪಡೆದ್ರೆ ಆಯೇ ಈ ನಂಬಿಯಾರ್ನ ಇಲ್ಲಾಡು ಬಂಜಾರ ಕೋರಿ ಮೀನು ಮಣ್ಣು ಮಸೆ ಆಯ್ ಸುಡುಗಾಡು ಸಾವು ತಿಂದದು ಒಂಜು ವಾರ ತಿಂದು ಯಾನೇ ಮಲ್ಲ ಗುರುಕಾರೆ ಅಂತ ಪಂಡು ತೋಜೋಡು ಪಂಡು ಮುಗುಲು ಪ್ರಭಾತ್ ಪೇರಿ ಪೊಪ್ಪೇರು ರೈತ ಸಮ್ಮೇಳನನು ಕೈಯೊರಡು ಮಲ್ಪೊಡು ಪಂಡು ಪ್ರಭಾತ್ ದಿನಾಲ ಮಗುಲು ಈ ಜೋಕುಲು ಪ್ರತಿದಿನ ಎಂಕ್ವಿಲಾಬ್ ಜಿಂದಾಬಾ ಅಂತ ಪಂಡು ಇಡೀ ಊರಿಗೊಂಜಿ ಬಲಿ ಬರೊಂದು ಪೇರು ಕೆಂಪು ಬಾವುಟ ಕತ್ತಿಸುತ್ತದೆ ಪತ್ತೊಂದು ಅಪ್ಪ್ಯಾಡ್ಲು ಒಟ್ಟಿಗೂ ಸೇರುವೇರು ಮಾತೆರ್ಲೆ ಸೇರುವೇರು ಪೋಂದಿಪ್ಪನ ಒಂಜಿ ದಾನೆ ಮಲ್ಪೇರು ಈ ಸುಬ್ಬಯ್ಯ ಎಂದು ಒಂಜಿ ಪೊಲೀಸ್ ದಯ ಬರ್ಪೆ ಆಯನ ಮುಖಾಂತರ ನಂಬಿಯಾರು ಮಕ್ಳೇನು ಪೂರ ತರುಪೇರಿಗೆ ತೂಪುನ ಆ ಸುಬ್ಬಯ್ಯ ನಂಬಿಯಾರ್ನೆಲ್ಲಡು ಬಂಜಾರ ತಿನ್ನೊಂದು ಬತ್ತು ಪಂಪೆ ಯಾನ್ ಮಗಳೇನು ಮತ್ತು ಗೆಣ್ ಪೂಜಪ್ಪ ಯಾನ್ ಮಕ್ಕಳೇನು ಒಂಜಿ ಗತಿ ಮಲ್ತೆ ಬಿಡ್ಪಿನ ಅಂತ ಪಂಪೆ ಬರ್ಪೆ ಬತ್ತದ ಮಕ್ಕಳು ಎದುರು ಬೀಟ್ ಪೋಂದಿಪ್ಪನಗ ಉಂಬೆ ಬೆತ್ತಡ್ಡೆ ಬೀಟ್ ಬತ್ತು ಬರ್ಪೆ ಬನ್ನಗ ಈ ಬೇಲೆ ಮಲ್ಪುನ ಪೊಂಜವನ ಕುಲ್ತುಪೇರಿ ಎಲ್ಲ ಎಂಕಲ್ನ ಕೆಂಪು ಬಾವುಟ ಕತ್ತಿ ಕುರಲ್ದ ಮಿತ್ತಿಕ್ಕಿ ಕೆಂಪುದ ಒಂದು ಟೊಪ್ಪಿ ಕಲಸೆ ಒಂದು ಉಂಡತ್ತ ಅಂದು ಟೊಪ್ಪಿ ಕಳಸೆ ಟೊಪ್ಪಿ ಬ್ರಿಟಿಷರ್ನ ಕಾಲದ ಕಳಸೆ ಟೊಪ್ಪಿ ಪೋಂದುಂಡ ಒಂದು ದಾಯಗಂದು ಪಂಡು ಈ ಮೆರವಣಿಗೆ ಒಟ್ಟು ಪೂರಾ ಜನ ಊರ್ದ ಪೊಂಜವು ನಕಲ ಸೇರುವೇರು ಮೆರವಣಿಗೆ ಪೋನಾಗ ಅಲ್ಪ ಒಂಜೆಲ್ಲೆ ಪಾತ್ರೆ ಕತೆ ಹಾಪುಂಡು ಆ ಪಾತ್ರೆ ಕತೆ ಮುಖಾಂತರ ಪೆಟ್ಟು ಒಂಜಿ ಎಲ್ಲೆ ಬಾಲೆಪ್ಪಿ ಆಯೋಜಿ ಬಾರಿ ಮಲ್ಲ ನಾಯಕದ ಬುಲೆಪ್ಪಿನ ಕುಟ್ಟಿಶಿನೇ ಎಂದದು ಅಪ್ಪುನ ಮೆಗ್ಗೆ ಆಯ್ ದುಂಬು ಪೋಪಿನ ಪೊರ್ತುಡು ಆ ಜೋಕ್ಲಿಗೆ ಮುಗುಲು ಹಾಕುವೇರು ಹಾಕನಾಗ ಅಲ್ಲಿ ಪೆಟ್ಟು ಪುಡಿ ಅದು ಈ ಸುಬ್ಬಯ್ಯ ದಾನೆ ಮಲ್ಪೆ ಪಂಡ ಸುದೆಕ್ಕೆ ಬುರ್ದು ಮೀಂದದು ಪೋರೆ ತುಪ್ಪೆ ಆಯ್ ಸುದೆಟ್ಟು ಬುರ್ದು ಸೈಪೆ ಇಡೀ ಒಂಜಿ ಪೊಲೀಸ್ ದಾಯ ಸೈತಿನ ಕಾರಣವನ್ನು ಪತ್ತೊಂದು ಇಡೀ ಕೈಯೂರದ ಊರನ್ನು ಸುಡು ಕಿರಿ ಮಲ್ಪಿವೆ ನಂಬಿಯಾರು ಊರುಗೂ ಸೂಕೊರ್ಪೆ ಎಂಕವೇನು ಓದನಗ ಅನ್ಸಂಡು ಇನ್ನಿಲ್ಲ ಆ ಪುಸ್ತಕ ಬರೆದ 10 ವರ್ಷ ಕರಿದಿಪ್ಪು ಈ ಕ್ಷಣಕ್ಕುಲ ಆನಿದ ಕೈಯೂರುಡು ನಡತಿನಂಚಿನ ಶೋಷಣೆದ ಅತ್ಯಾಚಾರದ ರೂಪ ಅಥವಾ ಒಂಜಿ ಊರನ್ನು ಹಾಳು ಮಲ್ಪಿನ ರೂಪೋಗುಲ ಇನಿ ಟಿಲ್ ಟುಡೇ 2025 ನಮ್ಮ ದೇಶಡು ನಡಪುನ ದಬ್ಬಾಳಿಕೆಗಳ ವ್ಯತ್ಯಾಸಲ ಇಜ್ಜಿ ಆ ಕಾದಂಬರಿ ಆತ ಪೊರ್ಲು ಬಣ್ಪೇರು ಪೊಲೀಸ್ ನಕ್ಕಲು ಬತ್ತೇರು ಪಡಿಗಿರ್ತೇರು ಕರಕೈಲಿ ನಿಪ್ಪಿದಾಯಿ ಪಾಡಿಯರು ಪೊಂಜವ ಏರು ಮಾತ ಪೊಂಜ ತಾಕಲೆತ್ತು ಒಯ್ತದ ಅತ್ಯಾಚಾರ ಮಲ್ತೇರು ಪ್ರಾಯಾಂದ ಪಂಡು ತೂಜೇರು ಕರ್ತಕೇರಿಯರು ಇಲ್ಲಗ ಸೂಕೋರಿಯರು ಇನಿಕ್ಕಲ ದಲಿತರನ್ನ ಕೇರಿಗೋ ಅಥವಾ ಶೋಷಣೆ ಅವನಾಗ ಇನಿಕ್ಕಲ ಅವೇರಿದ ಶೋಷಣೆ ನಡಪುಣ್ ಪಂಡ ಎಂಕ ಈ ಬೂಕು ಓದನಾಗ ಅನ್ಸೈನಿ ನಮ್ಮ ಓಲು ಅಭಿವೃದ್ಧಿ ಆತ ವಿದ್ಯಾಭ್ಯಾಸ ನಮ್ಮನ್ನು ಓಲು ಮಲ್ಲೆ ಮಲ್ತುಂಡು ಆಲೋಚನಾ ಶಕ್ತಿ ಉಂಡು ಪಣಪ್ಪ AI ಬೈದುಂಡು ಅವು ಯಾನ್ ಪಂಡಿನೇನು ಪೂರ ಮಲ್ತು ಕೊಟ್ಟು ಮುಟ್ಟಕ್ಕೆ ನಮ್ಮ ಜ್ಞಾನ ಬುಳೆದುಂಡು ಜಾಗತೀಕರಣ ಅಂದ್ಪಣದು ಎನ್ನ ಹಳ್ಳಿನ ಎನ್ನ ಕೈಟದು ಇಡೀ ಜಗತ್ತೆ ಹಳ್ಳಿ ಅದು ಎನ್ನ ಅಂಗೈಟು ಉಂಡು ಐತ ಮುಖಾಂತರ ಜಗತ್ತದ ಬಾಲೆ ಅದು ಉಲ್ಲೆ ಅಂದ್ಪಂಚಿನ ಅಹಮ್ಮಿಕೆ ಸುಳ್ಳು ಅಹಮ್ಮಿಕೆಯನ್ನು ಮಾಡುಂಡು ಆಂಡ ಈ ದಬ್ಬಾಳಿಕೆದ ಪೊರ್ತುಗು ಪೋನಾಗ ಆನಿ ಸ್ವಾತಂತ್ರ್ಯ ಪೂರ್ವಡು ಬ್ರಿಟಿಷರ್ನ ಕಾಲೋಡು ನಡೆತಿನ ದಬ್ಬಾಳಿಕೆಗಳ ಇನಿ ಸ್ವಾತಂತ್ರ್ಯ ನಮ್ಮ ಕೈಟುಂಡು ಸ್ವತಂತ್ರ ಭಾರತ ಅವೇ ಏನು ಪಂಡ್ಲಕ್ಕ ವಿಜ್ಞಾನದ ಮುಖಾಂತರ ಪೋತ ಯಾನೋ ಒಂದು ನಿಮಿಷದಲ್ಲಿ ಜಗತ್ತನ್ನೇ ಏನು ತೆರಿ ಪಂಡು ನಡಲ ಶೋಷಣೆದ ರೂಪದ ಬದಲಾವಣೆ ಆತಂಡ ಆನಿಲ ಆತಜಿ ಇನಿಕ್ಕಲ ಆತಜಿಂದ ಪಂಟ್ ನಾವು ಎಂಕಿ ಪುಸ್ತಕವನ್ನು ಓದನಾಗ ಎಂಕ್ ತುಂಬ ಅನ್ನಗ ತುಂಬ ಕಾಡುಂಡು ಎಂಕ್
ಹಾನಿ ಓದು ಬರೋ ಕಲ್ಪಂದಿ ಕಾಲೋಳ್ಳ ಒಂದೇ ರೀತಿ ಆಯ್ನ ಇಲ್ಲು ಪೊಗ್ಗಿನ ಕರ್ತಿನ ಪೊಂಡುಲೇನ ಹಾಳು ಮಲ್ತಿನ ಸೂಕೊರ್ನ್ಯ ಹೆಂಗೆ ನೆನಪುಗೆ ಬತ್ತಾನೆ ಗುಜರಾತ್ಗೆಲ್ಲ ಬೇಡ ಬಂಜಿನಾಲೇನೆ ಬಂಜಿ ಸಿಗುತ್ತದೆ ಬಾಲ್ಯದೆತ್ತಿನ ಕತೆಕ್ಲೇನು ಪೂರ ನಮ್ಮ ಪೇಪರ್ ಓದಿನವುಲ ಈ ಮದಪಂದಿ ನೆಂಪುಡು ಅಲ್ಲು ಆಕಲು ಇಡೀ ಕೈಯೂರದ ಊರ್ನ ದೆಪ್ಪನಾಗ ಒತ್ತಿ ಚಳುವಳಿಗಾರ್ತಿ ಅದು ಒತ್ತಿ ಆ್ಯಕ್ಟಿವಿಸ್ಟ್ ಅದು ಒಂಜೀತ್ ಆಯ್ತ ಬೆಪ್ಪುನು ತಿಂದಿನ ಅಲೆಗೆ ಹೆಂಗೆ ತುಂಬ ಸಂಕಟ ನನ್ನ ಸಣ್ಣಗೆ ಎಲ್ಲ ದೇವರೇ ಬದಲಾವಣೆ ಮಾಡ್ಬಿಟ್ಟು ಓಲು ಬದಲಾವಣೆ ಒಲ್ಪಾತಂಡು ಆ ರೀತಿದ ಬದಲಾವಣೆ ಮಲ್ತೊಂದು ಪೋಡಾಪುಣು ಅಂದ್ಬಿಟ್ಟು ಒಂಜಿ ಮಲ್ಲಾ ಪ್ರಶ್ನೆ ಅದು ಹೆಂಗೆ ಈ ಪುಸ್ತಕ ಓದನಾಗ ಹೆಂಗೆ ಕುಂತುಂಡು ಆಂಡ್ ಆಯ್ತ ಮುಖಾಂತರ ಈ ಜೋಕ್ಲನ್ನು ಅಜಿಪ್ಪ ಜನ ಇಡೀ ಕೊಯ್ಯೂರು ನಾಶ ಮಲ್ತದ ಅಜಿಪ್ಪ ಜನನ ಅರೆಸ್ಟ್ ಮಲ್ತದ ಜೈಲಿಗೆ ಕುಡ್ಲಾಕನಪ್ಪೇರು ಕೈಯೂರುಡ್ದು ಕಾಸರಗೋಡ್ದು ಅಂಟೋಂದು ಆ ಜೋಕ್ಲಿಗೆ ಬೋಡಾಪಿನ ಭಂಗ ಕೊರ್ಪೇರು ಆಯ್ತು ನಡುಟು ಒಂಜಿ ತಮಾಷೆದ ಒಂಜಿ ಪಾತ್ರ ಬರ್ಪುಂಡು ಹೆಂಗೆ ತುಂಬ ಇಷ್ಟ ಏನ ಆಗಿಡೀ ನೆಟ್ಟು ಆ ಪುದರಿಜ್ಜಿ ಆಯಾಗ ಆ ಇಡೀ ಕಾದಂಬರಿ ಪುದರಿಜ್ಜಿ ಪೈಲ್ವಾನಂದು ಮಲ್ಲಜ್ಜಿ ವದೆ ಎಂದು ಸಂಘಂದು ಪಂಪಿನವು ವಾರಂದ ಶಿಸ್ತನ ಕಲ್ಪವೊಂದು ಪಂಪಿನ ಕೊಂಚ ಎಲ್ಲಿಯ ಉದಾಹರಣೆ ಆಯ್ ಬಂಜಿಗುಡ್ಡೆಲೆ ಏತ್ತು ಪೊರ್ಲ ತಿಂಪಿನದ ಬಗ್ಗೆ ಮಾತ್ರ ಆಯಾಗ ಆಲೋಚನೆ ಆಂಡ ನಡೆ ಸಂಘದ ಬಾರಿ ಮಲ್ಲ ಬೆರಿ ಮುಲ್ಲಾಯೆ ಸಂಘದ ವಾರೀತಿದವರಿ ಸಂಘದ ವಾರೀತಿದ ಒಂಜಿ ಬೆರಿ ಮುಲ್ಲೊಂದು ಪಂಪಲೋ ನಂಗೆ ತೆರೆದು ಬರ್ಪುಂಡು ಆಯೆ ಒಂಜಿ ಕಡೆ ಪಂಪೆ ಸಂಘ ಅಂದು ಪಂಡ ವಾಸಿಸ್ತನ ಕಲ್ಪವನ್ನು ಪಂಡದಂಡ ಪೊಲೀಸ್ ನಗಲು ಜೈಲ್ಡ್ ಮೊಕ್ಕಲೇನು ಗಂಜಿ ಕೊರಂದೆಲ್ಲ ಎತ್ತಂದು ಪೋಂದಿಪ್ಪೇರು ಗಂಜಿ ಕೊರ್ಪುಜೇರು ಎಂಕಲೆ ಗಂಜಿ ಕೊರಂದ ಎಂಗ್ಲೇನು ಕುಡ್ಲಾಗ್ಲ ಎತ್ತಂದು ಪೋಡ್ಚು ಎಂಕಲೆ ಗಂಜಿ ಕೊರದೆ ಬಂಜಿಗೆ ಗಂಜಿ ತೆಲಿ ಕೊರದೆ ಎಂಕಲೆ ಎತ್ತಂದು ಪೋಡೋದು ಪಂದು ಬೇ ಆ ಬಂಜಿಗುಡ್ಡೆಲೆ ಟೊಣಪೆ ಪಂಪೆ ಪನ್ನಗ ಪೊಲೀಸ್ ನಗಲು ಕೆಬಿ ಕೊರಂದು ಎತ್ತಂದು ಪೋನಾಗ ಒಂಜೇ ಒಂಜಿ ಪಾತ್ರ ಪಂಡ ಅಬುಬಕ್ಕರ್ ಹಾಲ್ಟಂದು ಪಣಿ ಅಂದು ಎತ್ತು ಪೊರ್ದ ಒಂದು ಶಬ್ದ ಗೊತ್ತಾ ಅಬುಬಕ್ಕರ್ ಹಾಲ್ಟಂದು ಪಣ್ಣಂದು ಲೆಫ್ಟ್ ರೈಟ್ ಹಾಲ್ಟ್ ಸಂಘದ ನಡಕೆ ಉಂಡತೆ ಲೆಫ್ಟ್ ರೈಟ್ ಪೋಪಿನ ಉಂಡತ್ತ ಪಥ ಸಂಚಲನ ಮಲ್ಪನ ರೀತಿಡೆ ಆಯ ಪಣ್ಣಗ ಅಬ್ದುಲ್ಲಾ ಹಾಲ್ಟ್ ಅಂದು ಪಣ್ಣದು ಆಯ ಅಬ್ದುಲ್ಲ ಏನು ಪಣ್ಪೆ ಹಾಲ್ಟ್ ಅಂದು ಪಣ್ಪುಜೆ ಅಜಿಪ್ಪ ಜನ ಜೈಲ್ದಲ್ಲ ಉಂತುವೇರು ಹಾಲ್ಟ್ ಅಂದು ಪಂತಜೆ ಅಂಡ್ ಈ ಸಂಘದ ಶಿಸ್ತುಂದು ಪಣ್ಪಿನವು ಓರಿ ಹಾಲ್ಟ್ ಅಂದು ಪಣ್ಣೋಡ್ದು ಬಿಟ್ಟು ಹಾಲ್ಟ್ ಪಣ್ಣಗ ಉಂತು ನಾನು ಪಣ್ಪಿನ ಅಂಚಿನ ಪ್ರತಿ ಒಂಜೇವಲ ನಂಗೆ ಪೊರ್ಲುಡು ನಂಗೆ ಒಂದು ತೋಜಾದ ಕೊರ್ನಂಚಿನ ಒಂಜಿ ಪೊರ್ಲುದ ಬೂಕು ಎಂಕ್ ಟೈಮ್ ಆಂಡ್ ಬಹುಶಃ ಅಂಚಾದ ಮದಪಂದಿ ನೆಂಪು ಪ್ರತಿ ಒರೆಯಗಲ ನಂಗೆ ನಮ್ಮ ಕೈಟ್ ಒರೆದೇ ಪೋಪಿನವು ನೆನಪುಡು ಒರೆದೇ ಪೋಪನ ಏತ್ ಪಣ್ಣಂದಂಡ ಭಗತ್ ಸಿಂಗನ ಕಥೆನಿಕೆಯಿಂದ ಮಸ್ತ್ ಜನ ಈ ದೇಶಗೂ ಸ್ವಾತಂತ್ರ್ಯಕ್ಕೆ ಹೋರಾಟ ಮಲ್ತನಗಲಿಂಕೆಯಿಂದ ಆನಂದಂಡ ಅವೇ ರೀತಿ ಪಾಸಿಗೆ ಪೋಪಿನ ಪೊರ್ತುಡು ಈ ಮೂಜಿ ಜೋಕ್ಲಡ 4 ಜನಕ್ಕೂ ಪಾಸಿ ಅವನಗಕ್ಕೇನ್ವೆ ಪೊಲೀಸ್ ದಯೆ ನಿಕ್ಕಲಿಗಿನಿ ತಿನ್ನಿಯರಿಗೆಂಚಿನ ಬೋಡು ಒಂದುದು ಎಂಕಲೆ ದಾಲ ಬೊಡ್ಚಿನ್ ಪಂಡು ಸರಿ ನಿಕ್ಕಲ ಕಡೆ ತಾಸೇನು ಪನ್ಲೆ ಎಂದದು ಮೂಜಿ ಜನಲ ಪಣಿಪಿನ ದಾದ ಪಂಡ ಎಂಕಲ ಮಾಸ್ಟೇನ ತೂವೇರ ಬಿಡ್ಲೆ ತೂವಡೆ ಎಂಕಲಿಗೆ ಮಾಸ್ಟರ್ಲ ಅವೇ ಜೈಲ್ಡ್ ಅವು ಕಂಡು ನೀರು ಬರ್ಪನಂಚಿನ ಸೀನ್ ಅಪ್ಪಾಡ್ಲು ಬರ್ಪೇರು ಕೈಪತ್ತಿನ ಜವಣೇರು ಅಪ್ಪುಲ ಬಕ್ಕ ಚಿರುಕೊಂಡು ಎಲ್ಲೇ ಪ್ರಾಯದಕ್ಕಲು ನೀನು ಎಲ್ಲೇ ಪುರ್ಕಟ್ಟ ಬಾಲೆಲು ಅಕ್ಕಲು ಸಂಘದ ಬೇರೆ ಆರು ಉಳ ಪಿದೈ ತಿರ್ನಂಚಿನ ಪೊಂಡುಲೇನೆ ಮದ್ಮಾದಿಪ್ಪೇರು ಆ ಮಾಸ್ಟರ್ ಬತ್ತಿನದಾಗ ಮಾಸ್ಟರ್ ಒಂದಿನ ಪಂದಿಪ್ಪೇರು ನನ್ನ ನಿಕ್ಕುಲು ಏನನ್ನು ಸರ್ ಅಂದು ಪಂಡ್ರೆ ಬಲ್ಲಿ ಎಂದಿದ್ದು ಸುರುಕು ಸರ್ ಅಂದು ಪಂಡ್ರೆ ಬಲ್ಲಿ ಏನಂತೂ ಈ ತಕ್ಷಣ ಸಂಗಾತಿ ಇಂದು ಪನೋಡು ಅಥವಾ ಇಷ್ಟ ಅಂದು ಪನೋಡು ಅಂದು ಪಂಡ್ಪೀರು ಲಾಸ್ಟದ ದಿನ ಈ ಮೂಜಿ ಜೋಕುಲ್ಲ ಪಾಸಿಗೆ ತರೆ ಕೊರ್ನಾಗ ಪಂಪಿನದ ಪಣ ಎಂಕಲು ಪೋದು ಬರ್ಪ ಸರ್ ಅಂದದು ಅವು ತುಂಬ ಭಾವನಾತ್ಮಕ ತುಂಬ ಎಮೋಷನಲ್ ಅಂತ ಅನ್ಸೋಡು ಅಕ್ಷರಟು ಇತ್ತೆ ಪನ್ನಗಲ ಇಂಕ ಬೇನೆ ಅಂತ ಅನ್ಸೋಡು ದಯ ಪಂಡ ಚಳುವಳಿದಾಗಲ ಬದುಕು ಈತೆ ಸಯ್ಯರೇ ಪೋವನಾಗ್ಲ ಆಯನ ಸಿದ್ಧಾಂತ ಹೋಗೊಂಡು ಅವನು ಬುಡ್ಪನಿದ್ದೆ ಆಯ್ಬಂಡು ಎಂಕಲ್ ಪೋದು ಬರ್ಪ ಸಾರ್ ಅಂದದು ಅದಾಗ ಈ ಮಾಸ್ಟ್ರಿಗೆ ನೋಡು ಎಲ್ಲ ಈ ಜೋಕ್ಲಿಗೆ ಆನಿದ್ದಿ ನೋಟಿ ಅನ್ನ ಒಂಜಿನ ಕ್ಲಾಸ್ ಈ ಜೋಕ್ಲಿಗೆ ಪಾಠ ಪಂಡಿಲಕ್ಕನೆ ಈ ಜೋಕ್ಲು ಇನಿಕೆ ನೊಟ್ಟಿಗೂ ಪೋದು ಬರ್ಪತ್ತ ಅಂತ ಪಣಿಪಿನಂಚನ ಪಾಸಿಗೆ ಪೋನಾಗಲಾಗ ಅಗ್ಲು ಪಣಿಪಿನಿತ್ತೆ ಎಂಕಲ್ನ ಮೋನೆಗೆ ಕುಂಟು ಪಾಡಡೆ ಎಂಕಲ್ ತಪ್ಪು ಮಲ್ದು ಜಾ ಎಂಕಲ್ನ ಮೋನೆಗೆ ಕುಂಟು ಪಾಡಡೆ ಎಂಕಲ್ನ ಇಂಜನೆ ಪಾಸಿಗೆ ಕೊರಲೆ ಎಂಕಲ್ ತಪ್ಪು ಮಲ್ದು ಜಾ ಅಂದದು ಈ ದಾಷ್ಟ್ಯನು ಅಥವಾ ಈ ಒಂಜಿ ಕೆದಂಬಾಡಿ ಜತ್ತಪ್ಪರ ಎಂಕಲ್ನ ತುಳು ನಲಿಪುಡು ಈ ಬೂಕುಡು ಇಡೀ ಪುಸ್ತಕಡುಪುನ ತುಳುತ ಶಬ್ದಲೇನು ಭಂಡಾರನೇ ಉಂಡು ಸಿರಿದುಪ್ಪೆ ಅವು ಸಿಳುತ್ತ ಐಟು ಒಂಜಿ ಶಬ್ದವನ್ನು ಯೂಸ್ ಮಲ್ಪಿಯರು ಬಹುಶಃ ಇಡೀ ಅಕಾಡೆಮಿದ ಈತನೇಟ ಬತ್ತಿನ ಜನ ವಿದ್ವಾಂಸರನ್ನ ಪುಸ್ತಕ ಪಸದವ್ರಿ ಎನ್ಲಕತ್ನ ಕಾಂಜಿ ಪಿಂಜಿನ ತುಳುತ ಪುಸ್ತಕವನ್ನು ಬೋಡು ನನ್ನ ತುಲೆ ಏರ್ಲ ಉಪಯೋಗ ಮಲ್ಪಂದಿನ ಜನ ಶಬ್ದನು ಒಂಜಿ ಶಬ್ದನು ಕೆದಂಬಡಿ ದಜ್ಜರು ಉಪಯೋಗ ಮಲ್ದಿರು ಕಡಿಮೆ ಅಂದು ಪಂಪಿನ ತುಳುತ ಶಬ್ದಕ್ಕೂ ಪರ್ಯಾಯ ಶಬ್ದನೇ ಕಡಿಮೆಗೆ ಕಡಿಮೆನೇ ಸರಿ ವಾನ ಮುಂದೆ ಅರ್ಥವನ್ನು ನಿಕಲು ಕೊರ್ಪಾರ ಆ ನಮ್ಮುಂದು ಅರ್ಥವನ್ನು ಕಡಿಮೆ ಕೊರಲಿ ಕಡಿಮೆ ಅಂದು ಪಂಪಿನ ಯಾನ್ ಪಂಪಿನ ಪಾತ್ರದ ದುನ್ನೋ ನಾಲು ಕಡಿಮೆ ಆ ಪಂಪಿನ ದುನ್ನ ಉಂಡತೆ ಆ ಶಬ್ದದ ದುನ್ನನೇ ಇಡೀ ಪುಸ್ತಕದ ಕೈಯೂರದ ದುನ್ನನು ತೋಜಾವಣಂದು ಪಂದು ಎನ್ನ ಪಾತ್ರೆಯನ್ನು ಏನು ಉಂತವೆ ಸೋಲ್ ಮೇಲೆ